Yakshathelike. This program is sponsored by Northern Sky, JV Building opposite Government College, Hampankata, Bangalore. Powered by M. Sanjeev Shetty Silks and Readymades, MG Road, Bangalore. Main Road, Puttur. Co-sponsored by Atmashakti Vividotesha Sahakari Sangha Niyamita, Mangaluru. Canara Lights Global Illuminators. Agri Enterprises Electronics and Furnitures. And Rohan Corporation, Rohan City, Vijay, Mangalore. Yakshathelike. ಭಕ್ತರಿಗೆ ಪುಲದಯದೀತ ಭಕ್ತರಿಗೆ ಪುಲದಯದೀತ ಭಕ್ತರಿಗೆ ಪುಲದಯದೀತ ಕೋಪಡು ಚಂದ್ರಗೆ ಶಾಪನು ಕೋರಿನೈ ಕೋಪಡು ಚಂದ್ರಗೆ ಶಾಪನು ಕೋರಿನೈ ಪಾಪದ ಜೀವಿಗೆ ಮೋಸನು ಮಲ್ಪಡ ಕಾಬುಲ ಗಣನಾಥ ಭಕ್ತರಿಗೆ ಪುಲದಯದೀತ ಭಕ್ತರಿಗೆ ಪುಲದಯದೀತ ಗಣನಾಥ ಬರವು ದಪ್ಪೆ ಶಾರದಿನ ಸುಗಿತೊಂದು ನಂದಿನಿ ಸುದೆ ಕುದುರುಡುದಿತಿನ ಉಳ್ಳಾಲ್ತಿನ ಸಿರಿಪಾದ ಪತ್ತೊಂದು ನಂದಿನಿ ಸುದೆ ಕುದುರುಡುದಿತಿನ ಉಳ್ಳಾಲ್ತಿನ ಸಿರಿಪಾದ ಪತ್ತೊಂದು ಕಲ್ಜಿಗದ ಬೀರ ವಿಕ್ರಮನ ಸಿಂಗಾರ ಸಿರಿಕದೇನು ಯಕ್ಷಗಾನದ ಒರುಟು ಪಸೆರೊಂದುಲ್ಲಾಯ ದೇಶ ಪಾಡಿದ ಕಾಪು ರಚನೆ ಕೊರ್ದು ದೋಷದಾಂತೇನೆ ಮಾಪು ತೋರ್ದು ಮಾನಾಲೆ
ಅಸಮಸಾಗಸಿ ಬಿಡ್ತಿದಾಯೇ ಹೊಸ ಹೊಸತ್ತು ಬಯಕಳೇನೆ ಮನಸ್ಸು ದುಳಗಿಡ್ದೀತೆ ಹೊಸ ಹೊಸತ್ತು ಬಯಕಳೇನೆ ಮನಸ್ಸು ದುಳಗಿಡ್ದೀತೆ ನೀ ಸರಿ ನಿಬ್ಜಾರೊಂದು ಪತ್ತೇ ಬಸರೂರ ಪಟ್ಟೆ ಮಣಿಯೇರೊಂದಿ ಕಾಂತಣ್ಣೇ ಸ್ವಾಮಿದೇವರೇ ಮಹಾಲಿಂಗೇಶ್ವರ ರಕ್ಷಣೆ ಮಲ್ಪುಲೆ ಬಸರೂರದ ರಸು ಕಾಂತು ಪೂಂಜೆ ಕೆಲವರೇ ಕಾಂತಣ್ಣೆ ಕಾಂತಣ್ಣೆ ಎಂದು ಲೆಪ್ಪುನ ಕ್ರಮ ಉಂಡು ಕೆಲವರೇ ಕಾಂತು ಉಂದುಲ ಪನ್ಪೇರು ಎನ್ನ ಹಿರಿಯಾಕ್ಲು ಪದವಿ ಪೂರ್ವ ಪುಣ್ಯಾನಾಂ ಅಧಿಕಾರ ತಿಕ್ಕೊಡು ನಾಂಡ ಪೂರ್ವ ಜನ್ಮದ ಪುಣ್ಯ ಬೋಡು ಅಂತಿನೇ ಯಾನು ಶಂಕರಿ ಪೂಂಜೆ ದಿನ ಮಗೆ ಆದು ಪಂಡೆಂಕ್ಲೆಟ್ ಅಮ್ಮೆರ್ನ ಪುದರ್ ಪಂಡ್ರೆ ಬಲ್ಲಿಯಿಂದ ಅಲಜ್ಜಿ ಅಳಿಯ ಕಟ್ಟು ತುಳೆ ಅಪ್ಪೆಗೆ ಅಧಿಕಾರ ತಿಕ್ಕದು ಅಪ್ಪೆನ ಮಗೆ ಆದು ಇತ್ತೆ ಬಸರೂರ್ದ ಪೀಠನು ಅಪ್ಪೆನ ಪ್ರತಿನಿಧಿ ಆದು ಯಾನು ಏರ್ದು ಆಳೊಂದುಲ್ಲೆ ಈ ಬೂಡು ಅರಂತಡೆ ಗುತ್ತು ಬರ್ಕೆ ಪೂರ ನಮಕ್ಕೆ ಇತ್ತು ನಾವು ಅಂತ ಅದು ನಮ್ಮ ಇಲ್ಲನು ಬಸರೂರ ಬೂಡು ಇಂಚ ಅಂದವನ್ ಪೇರು ಆಂಡ ಒಂಜಿ ಹೊಸತ್ತ ವಿಷಯ ಎನ್ನ ತರಟ್ಟೆ ಕೆಲವು ದಿನೋಡ್ದಕ್ಕ ಬಲಿತೊಂದುಂಡು ಐನು ಪಂಡರೋಡತ್ತ ಎನ್ನ ಎಂದವರು ಇಲ್ಲಿ ಏನ ಪುದರೆಂಚ ಗೊತ್ತುಂಡ ಪಿಜಿನೇ ಎಂದು ಪಿಜಿನದ ಲೆಕ್ಕ ಸೂಕ್ಷ್ಮ ಓಲು ಚೀಪೆ ಉಂಡು ಅವು ಪನೋಡುಂದಿಜ್ಜಿ ಏ ಪಲ ಎನ್ನ ಒಟ್ಟಿಗೆನೆ ಉಪ್ಪುನೈ ಇನಿ ಯಾನು ಪಿದಾಡ್ದು ಈತ ಹೊರ್ತಾಂಡು ಐಜ್ಜಿ ಓಡೆ ಪೋತೆನ ಆಯನ ಕೆಲವು ಕೆಲಸಲೇನ ಪೂರ ತೂಣುಂದಾಂಡ ಒಂಜಿ ಚೂರ್ಲಾಗ ಪುರುಸೊತ್ತೇ ಇಜ್ಜಿ ಕೆಲವು ಸರ್ತಿ ತಿಕ್ಕುವೆ ತಿಕ್ಕಡು ನಾನು ದಾದಾಂಡಲ ಆಡ ಕೆಲಸ ಮಲ್ಪಾಯರಾಪುಂಡು ನಾಡು ನಿತ್ತೆ ಓಲ್ಲೆ ಕಿರಿಕಿರಿ ನಿಕ್ಲೆ ಪತುಂಡ ನಿನ್ನ ಕುಟ್ಟಿಯಂದಾನೆ ಚೆಂಡು ಕುಟ್ಲಕ ಆಡು ಗೊತ್ತುಂಡ ದುಮಲ್ತದು ಮಲ್ಪೆ ಗೊತ್ತುಂಡ ಅಕ್ಕಡೆಲ್ಲ ಕಿರಿಕಿರಿ ದಾನೆ ಹೇಳ್ತಾರೆ ನಿಕ್ಲೇನ್ ಮಾತೆ ನಿಕ್ ದಾನೆ ಅಂಡಿಯಾ ಈ ಏರಿಗೆ ನೆರ್ಪುನಿ ನಮ್ಮ ಬುಡದಿಗೆ ನಮ್ಮ ಬುಡದಿ ನಮ್ಮತ್ತೆ ಎನ್ನಾವು ಐಕೆ ಊರ್ದಕ್ಕಲ ಎದುರು ಪೂರ ಸಾಜಿಡಿ ಬೀದಿಡಿ ನೆರಂದು ಅರ್ಪುಂಡು ಬೊಕ ನೆರಂದೆ ಎಂಚಿನ ಮಲ್ಪುನನ್ನ ಅಂದಯ್ಯ ಮದಿಮೆ ಅದು ಸೋತದು ಹೋತನು ಗೊತ್ತುಂಡೆ ಸದ್ದೇ ಬೇರೆ ನಾಜ ಪನ್ ಪೆನ್ನ ನನ್ನ ನೂದು ಜನ್ಮತ್ತನ ಮದಿಮೆ ಅಂಜಿ ಬಗ್ಗೆ ಅವಯ ಅಯ್ಯೋ ಮಾರಾಯ ಈ ಮದಿಮ್ಯಾದ ಸೋತನು ಬನ್ಪ ಯಾನ ಮದಿಮ್ಯಾ ಒಂದೇ ಸೋತನು ಉಂದುಲ್ಲೆ ಎನ್ನ ಅಪ್ಪೆಡೊಂಜಿ ಪನ್ಪುನೆಯೇ ತೋರ್ಸಂಡೇನು ಅಪ್ಪೆರೇ ಕೊಂಜಿ ಮದಿಮೆ ಮಲ್ಪುಲೆ ಕೊಂಜಿ ಮದಿಮೆ ಮಲ್ಪುಲೆ ಆರು ಯಾಪಲ ಒಂಜಿ ಈ ತಮಸರದಾನೆ ಮಗ ಮಸರದಾನೆ ನಮಕ್ಕ ಮೂಲು ಮುಪ್ಪ ಕರಿಂಡು ಆರೆಂಕ ಮದಿಮೆದ ವಿಷಯಡೇ ಇಜ್ಜಿ ಅತ್ತಾರದಯೇ ನಿ ಕಮಸರದಾನೆ ಕೇಳ್ನು ಆರೆಗ ಮದಿಮೆದ ಅನುಭವ ಉಂಡ ಐಕಿ ಅಂಡ ಅಯ್ಯೋ ದೇವರೇ ಮದಿಮೆದ ಆತ ಮಲ್ಲ ನರಕ ಬೇತೆ ಇಜ್ಜಿ ಬೇರೆ ತಾನೇವು ಎಂಚಿನೇ ಮುಂದೆ ಎನ್ನ ಬುಡಿಯದ್ದಿನ ವಿಷಯನೇ ಬತ್ತನು ಅಂದೇ ಕಾರಣ ಬಾಲೆ ಗಾಜಿ ತಿಂಗೊಳ್ಳನಕ ಬಂಜಿಗೆ ಕೂಡ ಮುಜಿ ತಿಂಗೊಳ್ಳು ಏರು ಏರಿಂದತ್ತೆ ಎನ್ನ ಇಲ್ಲಲ್ ಒಂಜಿ ಪಜೆ ಮಾಡಿ ಇಪ್ಪೇರ್ನೇ ಎದ್ದಿ ಪೆದ್ದುನು ಚೆತ್ತನು ಬೋಡನ್ನು ಮಾತ ಅವು ಈ ಎತ್ತಯ್ಯ ಯಾನೆಂದೇ ಬುಕಲ ಜೋಕುಳು ಯಾವುದು ಬಂದು ಏತು ಜೋಕುಳು ಗೊತ್ತು ನಿಂಗೆ ಒರ್ಂಬ ಮದಿಮ್ಯಾದ ತೋರ್ಸಂಡು ಮದಿಮೇದ ಅಂಡ್ ಸಾಧಾರಣ 10 ವರ್ಷ ಕರಿಂಡು ವರ್ಷ ಕೊಂಜತ್ತ ಮಲ್ಲ ಸಂಗತಿ ಮಲ್ಲ ಸಂಗತಿ ಅಂಡ ಸಾಂಕುಣ್ಯ ಅನ್ನತ್ತಣ್ಣ ದೇವರ ಕೊರ್ನಗ ದೆತ್ತ ನೋಡಿಯ ಎಂಚಿನ ದೆತ್ತ ನೋಡು ತುಲಾ
ಎರಡು ಬೇಕು ಒಂದು ಸಾಕು ಅಂಚಪ್ಪೆರ ಬಲ್ಲಿ ದೇವರ ಕೊರ್ನಾತದೆ ತರೋಡು ತುಲ ಕೂಲಿ ಗಟ್ಟಿ ಉಪ್ಪುನಾಗ ಗಟ್ಟಿ ವಸ್ತು ತಿನ್ನೋಡು ಕಣ್ಣಿಗೆ ತೂಯರ ಏಪ ಪೂರ ತೀರುಂಡು ಸಾಮರ್ಥ್ಯ ಪುಂಡು ಅಪಗ ಪೂರ ತೂವೋಡು ಅಂಚ ನಮ್ಮನ ಜನಾಭಿವೃದ್ಧಿಗೆ ನಮ್ಮ ಶುರು ಮಲ್ಪಡು ಗೊತ್ತುಂಡ ಎಂಚಿನ ಅಭಿವೃದ್ಧಿಯನ್ನ ಸಾಂಕೊಡ್ಚ ಯಾನಂಜಿ ಪನ್ನೋಡ ಜೋಕುಲು ದೇವೇರು ಕೊರ್ನವು ಆ ದೇವೇರು ಐತ ಮಂಡೇಡು ಒಂಜಿ ಅಸರ ರೂಪಡು ಬರೆದುಪ್ಪೇರು ಅಂತ ಅದು ಬದುಕು ಭಯ ನಾ ಹೆಚ್ಚಿಗೆ ಜೋಕುಲ್ನ ಬಗ್ಗೆ ವ್ಯಾಮೋಹ ಅವ ಉಲೆಪೋಂಡ ಬೂರ್ವನ ಮೂಲೆಪೋಂಡ ಬೂರ್ವನ ಅಲ್ಪ ಸೀತಾಪುಂಡ ಮುಲ್ಪ ಜ್ವರ ಬರ್ಪುಂಡ ಅಂಚ ಕಾಪೆರೆ ಬಲ್ಲಿ ಬುಡ್ದು ಬಿಡೋಡೈನಿ ಸಾಂಕು ಬದುಕು ಅವು ದಾಲಾಭುಜ ನಿಜವಾದ ಒಂಜಿ ಸೇರು ಪಣ್ಣ ಸತ್ಯನೇ ಪೆದ್ದು ಬೆಟ್ಟಿಗೆ ಮಾರ್ಗೋಗು ಬುಡ್ದು ಬಿಡ್ನ ಜೋಕುಲ್ ಬುಕ್ಕ ಎಂಚಾಲ್ನ ಮಲ್ಪ ಓಲಾನ್ಲ ದುಡ್ಡು ಮಲ್ಪ ಅವು ಉಪ್ಪಡು ಯಾನಿತ್ತು ದಿನ ಎತ್ತಿನದ ಎಂದು ಗೊತ್ತಾಂಡ ಈ ಉಳ್ಳಾನ ಕೋಡೆ ಹಿಡಿದು ಕೋಡೆ ಬಲ್ಪುಗ ಪೋಯಿನ ಇಡೆ ಮುಟ್ಟಲ ಇಜ್ಜತ್ತ ಮಾರೆ ಅಂದೆ ಎನ್ನ 50,000 ಉಂಡು ಬೇರೆ ಅಂದ 1000 ಎತ್ತಿನ ನಾಂಡ ಯಾನೆ ನಿಕ್ಕ ಸಾರ ಗರ್ಪುಡ ಎತ್ತ ಸಾರತ್ತೆ ನಿಕ್ಕಲಿ ಎಂಕ್ ಮಲ್ಲಕ್ಕಲ್ನ ಎದುರು ಯಾನು ಉಂತುಜಿ ತೆರಿನಕ್ಕಲು ಬಂತೆರ್ಗೆ ಕತ್ತೆದ ಪಿರ ಉಂತೆರೆ ಅಲ್ಲಿ ಮಲ್ಲ ಎದುರು ಉಂತೆರೆ ಬಲ್ಲಿ ಆ ಒಂಜೆ ಯಾರು ಕತ್ತೆದ ವಿಷಯ ಪತ್ತೆ ಹುಡುಚಿ ದಾನೆ ಮಲ್ಲಕ್ಕಲ ಎದುರು ನಿಕ್ಕಲ ಎದುರು ಒಂದಿಗಳಿಗೆ ಬಚ್ಚೋಡಿ ಪೋ ಐನ್ ಮಲ್ಪು ಪೋ ನೇನ್ ಮಲ್ಪು ಪೋ ಚೆಂಡಗನ ಪೋ ಮದ್ದಲೆಗನ ಏನ್ವರಿ ಈಯೇ ಪುಣ್ಣ ಇಂದಮ್ಮ ಒತ್ತೊನ್ನೆಕ್ ದುಂಬೆ ಆಲೋಚನೆ ಮಲ್ಪೊಡು ಒಯ್ನಿ ಏಪ ಕೊಂದರಡುಂದು ಐಕೈಕ ಜನ ಮಲ್ಪೊಡು ಇಜಿನ ಪೂರ ಒತ್ತೊನು ಒತ್ತ ಐಕ್ಕಲ ಯಾನಂದು ಎಕ್ಕಲ ಯಾನಂದು ಕೊರ್ಪುಣಿನ ಪೂರಕ್ಕೆ ಸಿಕ್ಕ ಮಾಡಂದು ಹೋಗು ಜನ ಬುಕ್ಕ ಕೊರ್ನಗ ಬುಕ್ಕ ಏತು ಕೊರ್ಪೇರಂತ ಏತೆ ಕೊರಡ ಐಕ ಹೊಣೆ ಬರಗು ಹೊಣೆ ಯಾರು ಅಂದೆ ಬಿಡು ಮಲ್ಲೆಜ್ಜಿ ಬುಡ್ಲೆ ಇತ್ತೆ ಬಾರಿ ಮಂಡಿ ಚರುಳೆ ಎಂಚಿನಿ ಇಂಕ ಅಪ್ಪೆ ಇಂಚಲ ಮದಿ ಮಾಲ್ಪುಜೇರು ಅಂತ ಬಡದು ಈ ಜವನಟ್ಟಿಗೆ ಕೇಂಡವನು ಈ ಜವನಟ್ಟಿಗೆ ಕೊಂಚ ಸರಿ ಆಯ್ನಂಚಿನ ಒಂಜಿ ವ್ಯವಸ್ಥೆ ಆವಡ ಬಿಡ್ತಾರೆ ಬಣ್ಣಂಚನೆ ಕೂಲಿ ಪುನಗನೆ ಕಟ್ಲೆ ನೋಡಿ ಇಜ್ಜಿನ ಬುಕ್ಕ ಕಾಲಿ ಮರ್ದದ ಗುಪ್ಪಿಗೆ ಮುತ್ತ ಕೊರಂದೆ ಕುಳ್ಳೋಡ ತುಲಾ ಈ ಕಾಲಡು ದೇವದಾಸಿಯರ್ನ ವರ್ಗ ಅನ್ನುಂಡು ಕಾರ್ಗೆ ಗೆಜ್ಜೆ ಕಟ್ಟದು ದೇವಸ್ಥಾನಡು ನಲಿಪುನ ಅಕಲೇನು ದೇವದಾಸಿಲು ಪನ್ಪುಣೆ ನಮ್ಮ ಬಸೂರದ ಪೇಂಟ್ ಹಿಡ್ದಲ್ಲ ಕಡಿಮೆ ಅತ್ತೆ ಒಂಜಿ 10-12 ಇಲ್ಲುಂಡವು ಹೈಟ್ ಒತ್ತಿ ಪುಣ್ಯ ಲತ್ತು ಜವಂದಿ ಎಂಚ ಉಲ್ಲಲು ಕೆಂಡ ದೇವಲೋಕದ ದೇವೇಂದ್ರನ ಸಬೇಡ್ದು ಜಾರ್ದು ತಿರ್ತು ಬೂರ್ದುನ್ನ ಅಂತ ಬಂದು ಪೊರ್ಲು ಆನ್ಲ ಪುದರ್ ಕಿನ್ಯಾಗೆ ಗೊತ್ತಾಳತ್ತ ಪುದಾರ್ಡು ಪೂರ ಪನ್ಪೇರಿ ಆಂಡಲ ಈರೊಂಜಿ ಒಂಜಿ ಊರ್ದೊಂಜಿ ಅರಸುಲ ಒಂಜಿ ಆದ್ ಈರೊಂಜಿ ಗುತ್ತುದಾರ ಅದು ಈರ್ ಅಂಚ ಮತ್ತೊಂಜಿ ಅಂಚಿನಕ್ಲು ನಡಿ ಪೋಪುನ ಸರಿ ಹಾಪುನ ಅವಾಗ ಆಗ್ಲು ಉಪ್ಪುಣದೆ ಅಕ್ಕಳ ಎಂಚಿನಕ್ಲೆ ಪೇರೆ ಅಕ್ಕಳ ದುಡ್ಡು ಮಲ್ಪೇರೆ ಕುಳ್ಳು ತೂಲ ಜನಸೇವೆಯೇ ಜನಾರ್ದನನ ಸೇವೆ ಇಂತ ಪೂರ ಒಂಜಿ ವ್ಯವಸ್ಥೆ ಅಕ್ಲಿ ಇತ್ತಿರ್ನಾಂಡ ಮರ್ಯಾದಿದ ಪುಣ್ ಜೋಕ್ಲಿಗೆ ಮಾರ್ಕೊಡು ನಡಪೇರ ಪುಂಡಿಯ ಅವಾಗ ತಪ್ಪತ್ತು ದುಮ್ಮದ ಕಾಲಡು ಪುರ ದೇವಲೋಕಡು ಪುರ ಇಜ್ಜಂಡ ಅಪ್ಸರಸಿಲು ಅಕ್ಕಲು ಮೀ ಮಾರಿಯರ್ನೇ ಉಪ್ಪನ ಅಕ್ಲು ದಾಯ ಬಣ್ಣದ ಪುಣ್ಯಾತ್ಮರಿಗೆ ಅಕ್ಲು ಅಂಚೆನೆ ಒಂಜಿ ಮರ್ಯಾದಿದ ಪಣ್ಣು ಮರ್ಯಾದಿದ ಇಲ್ಲಿ ಸೇರುಡುಂದಾಂಡ ಇಂಚಿನ ಅಕ್ಲು ಪುರ ಬೋಡು ತುಲಾ ಕಾಮ ಪಂಡ ಅಪರಾಧತ್ಯ ಆ ಕಾಮಗ ಸರಿಯಾಯಿನಂಚಿನ ಒಂಜಿ ವ್ಯವಸ್ಥೆ ಆಡುಂದಾಂಡ ವಾ ನರಮಾನಿಲ್ಲ ತಪ್ಪು ತಾದಿ ಪೋಪುಜಿ ಅಪ್ಪ ಎನ್ನ ಅಪ್ಪೆಡ ಕೆಂಡದಾಲ ಪ್ರಯೋಜನ ಆರೊಂಜಿ ವ್ಯವಸ್ಥೆ ಮಲ್ಪುಜಿ ಅಯ್ಯೋ ಮಾರಾಯ ಆ ಪುಣ್ಯನ ಕಣ್ಣು ತಪ್ಪಾದ ಯಾನು ತುತ್ತೈತ ಪಾಡದು ಪಿದಡೋಡುಂದಾಂಡ ಯಾನು ಬತ್ತಿನ ಬಂಗ ಎತ್ತು ಅಯ್ಯೋ ಕೆಲವು ಸರ್ತಿ ಏತ್ತು ಸುಳ್ಳು ಬಂಡಲ ಯಾರು ಜನ ಅಪ್ಪೆಡ ಆತಲ ಸೂಕ್ಷ್ಮಾರು ಲಾವಣ್ಣ ಬುಡೆದ್ದಿಡ ಸುಳ್ಳು ಬಂಡ ತಿಲ್ಲಾಡ್ದು ಪಿದಾಡ್ರೆ ಬಂಗ ಏತಾಪನ್ ಗೊತ್ತು ಮದಿಮೆ ಹಿಡಿದು ಕಾವ್ಯ ಚಾನಲ್ ಪುಗೈತೆ ಈ ಪಿದಾಡ್ದು ಬತ್ತ ಮಲ್ಲಜ್ಜಿ ಐತೆ ನಮ್ಮ ಪೋಡಾಡೆ ಅದು ಪೋಡು ಎಂಕೊಂಜಿ ನಮೂನೆ ಎಂಕೊಂಜಿ ಉರುವಾಯಿಲ ಕಪ್ನಾಡೆ ಬಣ್ಣಗ ಇರ್ಲ ತೂಂಡ ಪಿಚಿನೆಲ್ಲ ಪೋಯೆ ಆ ಇಲ್ಲಡೆ ಬಂಡದು ಮಲ್ಲ ಸಂಗತಿ ಯಾನೇ ಪಾಪೆಗೆ ಎನ್ನೊಟ್ಟಿಗೆ ಈ ಬರ್ರೆ ಅಂದಣ್ಣ ಈರೆಗ ಮದಿಮೆ ಆತಜಿ ಮದಿಮೆನೇ ಪೋಂಡ ಮಲ್ಲ ಪ್ರಕರಣ ಆಪನೆ ಮದಿಮೆವನ್ನೇ ಪೋಂಡದಲ್ಲ ಆಪುಜಿ ತೂಲ ಒಂಜಿ ಬೇಲೆ ಪಣ್ಣು ಹಿಡಿದು ಬುಕ್ಕ ಹೂ ಬೇಲೆ ಲಾವು ಅವು ಸಂಬಳ ತಿಕ್ಕೊಂಡ ಇಜ್ಜ ಈ ಎನ್ನ ಬೇಲೆದೆ ನಿಕ್ಕೆ ಅಂದಲ್ಲ ಕೊರ್ಪುನೇಟ್ ಕಡಿಮೆ ಮಲ್ಪೇನ ಇಜ್ಜತ್ತ ಅಂತ ಅದು ಈ ಬೇಲೆ ಅನ್ನು ಮಲ್ತನಾಡು ಕಲಾವಿದಾಗ್ಲಂತೇನೆ ವಾಯ ಸಲಾಪುಂಡು ಓ ಸಂಬಳ ತಿಕ್ಕನ ಅಂದು ಅಂಚದೆತ್ತ ಏನಂತ ಬಿದಾಡ್ತೀನಿ ಅಂದ ತುಲ ಪಡ್ಪಡಕ್ಕೆ ಈ ಎನ್ನೊಟ್ಟಿಗೆ ಬರೋಡು ಬರ್ಪೆ ಅಲ್ಲ ಇಲ್ಲಡೆ ಸುರುಕು ಬಗ್ಗುಣಿ ವ್ಯವಸ್ಥೆ ಪೂರ ಅಲ್ಪ ಎಂಚ ಉಂಡು ಸುರುಕು ವ್ಯವಸ್ಥೆ ಮತ್ತೆ ವ್ಯವಸ್ಥೆ ಬಂಡ ಸುರುಕು ಬಗ್ಗುಣ ಅಂಡೆ ಬೈದಾರೆ ಈರು ಬತ್ತನಾಡೆ ಮುಟ್ಟ ವ್ಯವಸ್ಥೆ ಅಣ್ಣ ಆಳ್ದ ಪಾತಿರ್ದು ಯಾನು ಬರೋಲಿಯ ಪಣ್ಣನ ಪಂಡ್ರೆ ಅಪ್ಪು ಜಲ್ಪದ ಆ ವ್ಯವಸ್ಥೆ ಪೂರ ಎಂಕಂದೇ ಉಳ್ಳಲಾಲು ನಮ್ಮ ಪೋಪನೆ ಬಾರಿ ಕಮ್ಮಿ ಆಡಲ್ಲ ನಮ್ಮ ಕಣ್ಣದ ಭಾಷೆ ಪೂರ ಪಾತಿರ್ದ ಇನ್ನು ಬೋಡ್ತಲಕ್ಕೆ ತಯಾರು ಮಾಡಿ ತೊನ್ನಕ್ಲು ಅರ್ಥ ಅರ್ಥ ನಾನು ಆಡೆ ಪೋಯಿನ ಟೈಮ್ ಟು ಇವ ನೋಡ್ಚಿದ್ದೆ ಜೀರಿದ್ದಲ್ಲ ಮಂಡೆ ಚಂದ ಎಂತ ಟೈಮ್ ಟು ಬನ್ಪು ಜೀರ್ದ ಬಲ ಪೋಯತಾ ಪೋಯ್
ಸಂಭ್ರಮ ಕಿನ್ಯಗನ ನಡೆ ಮೆಂಚಿ ಮೆನ್ಕುನ ಲೆಕ್ಕ ಬತ್ತಳಿ ಕಿನ್ಯಗೆ ಎಂಚಿ ಸಂಭ್ರಮ ಕಿನ್ಯಗೆನ ನಡೆ ಮಿಂಚಿ ಮಿನ್ಕುನು ಲೆಕ್ಕ ಬತ್ತಳಿ ಮಿಂಚಿ ಮಿನ್ಕುನ ಲೆಕ್ಕ ಬತ್ತಳಿ ಮಿಂಚಿ ಮಿನ್ಕುನು ಲೆಕ್ಕ ಬತ್ತಳಿ ಇಂಚಿಡಿ ತೂಪಿ ಜವನೆರೆಗ್ ಸಂಚಕಾರ ಅಂಚಿ ಇಂಚಿಡಿ ತೂಪಿ ಜವನೆರೆಗ್ ಸಂಚಿಕಾರ ಸಂಚಿಕಾರ ಅಂಚಿ ಇಂಚಿಡಿ ತೂಪಿ ಜವನೆರೆಗ್ ಸಂಚಿಕಾರ ಕಿನ್ಯಗೆನ ನಡೆ ಮಿಂಚಿ ಮಿನ್ಕುನು ಲೆಕ್ಕ ಬತ್ತಳಿ పొన్న జీవన పనుపునవు మಣ್ಣ బాజన ఇత్తి లెక్క తిర్తు బూర్దు పొండావు ప్రయోజనకు బర్పు జీ పనుపున పాతేర అండ ಒಂಜಿ ವಿಚಾರಡು ಪನೋಡೆ ಎನ್ನ ಜೀವನ ಯಾನ ಆಲೋಚನೆ ಮಲ್ಪರ ಪೋಂಡ ಎನ್ನ ಮಣ್ಣ ಬಾಜನ ಅತ್ತಿ ಆಹಾ ಎನ್ನ ಜೀವನಡು ಮಣ್ಣ ಬಾಜನದ ಲೆಕ್ಕ ಬದುಕದ ನಾಲೇ ಅತ್ತಿ ಯಾನ ಆಹಾ ಪಿತ್ತಾಳೆದ ಬಾಜನದ ಲೆಕ್ಕ ಬದುಕದ ನಾಲು ದಾಯಿಗೆ ಗೊತ್ತುಂಡೆ ಎಂಕಿಪ್ಪುನ ಗೌರವ ಮರ್ಯಾದೆ ಪನ್ಪುನವು ಯಾನ ಸಾದಿಡ ಪೋನಾಗನೆ ಗೊತ್ತಾಪುಂಡು ಮಾತಿರ್ಲ ಏನನೇ ತೂಪುನಿ ಹಾ ತೂಪಿನ ಮಾತ್ರ ಕಣ್ಣ ಸನ್ನೆ ಮಲ್ಪೇರಿ ಹಾ ಅಕಲ ಮೀಸದ ಮೀ ತಿಂಚ ಕೈ ಪಾಡೊಂದು ಆಹಾ ಆಹಾ ಏನನೇ ತೂಪಿನ ಪೊರ್ಲಿ ಅದಗನೆ ಗೊತ್ತಾತದೆ ಇಂಕ್ ಯಾನಿ ಏತು ಪೊರ್ಲು ಪನ್ಪುನ ಅಕಲ್ ತೂನಗನೆ ಇಂಕ ಅಂದ ಜಾತಂಡು ಇರಿಗೆ ಪೆನ್ನ ಪರಿಚಯ ಅಂಡಿ
ಗೊತ್ತಾಯ್ಜ ಇಜ್ಜತಿ ಸರಿ ತೋಲೆಗೆ ಸರಿ ತೂನಲು ಗೊತ್ತಾಬಜಿ ಅಯ್ಯೋ ಅಯ್ಯೋ ಅಪ್ಪಣ್ಣ ಈ ಊರ್ದಾರ ಅತ್ತ ಈರ್ ಪರ ಊರ್ದಾರ ಅಂದು ಓ ಅಂಚ ಇರಿಗೆನ್ನ ಪರಿಚಯ ಇಜ್ಜಿ ಎನ್ನ ಪುದರ ಕಿನ್ನಗೆ ಪಂಡದು ಸೂಳೆ ಕಿನ್ನೆಗೆ ಯಾರು ಬನ್ನಿ ಸೂಳೆ ಅಂದು ಪಂಪೇರು ಸುಮಾರು ಜನ ಅಂಚತ್ ಸೂಳೆ ಪಂಡದಾದೆ ಐಕ್ ಅರ್ಥ ಉಂಡು ಗೊತ್ತುಂಡೆ ಸೂ ಪಂಡದಾದೆ ಎಡ್ಡೆಂತನ ಇಳೆ ಪಂಡದಾದೆ ಭೂಮಿ ಒಂದು ಎಡ್ಡೆಂತನ ಭೂಮಿ ಏರ್ಲ ಬೀಜನು ಬಿತ್ತೋಲಿ ಬುಳೆನ ದೆಪ್ಪೋಲಿ ಏರು ಬೀಜನು ಬಿತ್ತುಂಡಲ್ಲ ಈ ಭೂಮಿ ಬುಳೆ ತಿಕ್ಕೊಂಡು ಅಂಚಾದ್ ಮಾತೆಲ್ಲ ಕೆಲವರ ನಂಜಿ ಮಸ್ತರೊಡಿ ಅಂಚ ಬನ್ಪುನ ಸೂಳೆ ಪಂಡದು ಇಂಕ್ಲಿಗೆ ಸೂಳೆ ಎಂದು ಪನ್ನ ಇಂಕ ಬೆಚ್ಚಾಪುಂಡು ಅಂಡ ಬೇತಿ ಬುದರುಂಡು ಗೊತ್ತುಂಡೆ ದೇವದಾಸಿ ಗೆಜ್ಜೆ ಕಟ್ಟು ನಕಲು ಆ ಪುದರುಡು ಪನ್ಲೆ ಇಂಕ ಅದಗ ಸಂತೋಷ ಆಪುಂಡು ಯಾನ ದೇವದಾಸಿ ಒತ್ತೊಂದ್ಮೆ ಅಂಡ ಅಂಚಿನ ದೇವದಾಸಿ ಅನತ್ತು ಯಾನೊಂಜಿ ವಿಚಾರನು ಪತ್ತೊಂದು ಮುಲಿಪ್ಪೆ ಇಪ್ಪುನಾಲಿ ದಾದೆ ಗೊತ್ತುಂಡೆ ಬಸರೂರುದ ಅರಸುಲು ಅರೆನೆಯನ್ನ ಕೈತೊಲೆ ಪಾಡು ನೋಡು ಪನ್ಪನ ಆಲೋಚನೆ ಉಲ್ಲೆ ಈತೆ ದಾದ ಬೋಡು ಪೂರ ಇಂಕ ಕಂತು ಕೊರೊಂದುಲ್ಲೇರು ಒಯ್ಕಲ ಕೊರತೆ ಮಲ್ತನ ಅರತ್ ಅಂಡ ಎಂಕಲ ಒಂಜಿ ಗಳಿಗೆ ಅಂಡಲ ಅರಸು ಮನೆಟ್ಟು ಕುಲ್ಲುಡು ಪನ್ಪನ ಆಸೆ ಅವೊಂದು ಉಂಡಿಯೇ ಎಂಚಾಂಡಲ ಮಲ್ತದ ಅರಸು ಮನೆಟ್ಟು ಕುಲ್ಲೋಡಿ ದಾದ ಮಲ್ಪುನು ಒಂದು ತು ಒಂದುಲ್ಲೆ ಓ ಪೊರ್ತಂಡತೆ ಆ ರೀತಿ ಪೊರ್ತುಕು ಬೈದೋಡು ಓಲುಲ್ಲಿರು ತೂಕ ಬರುವಿರು ತೂಕ ಕಾಪುಯಾನ ಇಲ್ಲಡಿಲ್ಲದಕ್ಲಿ ತುಚ್ಚುನ ಮಿನಿ ಉಂಡಾ ಚುಚ್ಚುನ ಉಂಡು ಅಂಡ ಇನ್ ಬುಡ್ತೆ ಅಂದ ಬುಡ್ತೆ ಕೊರೆಪ್ಪುನಕ್ಕೆ ಏನೊಂದುತ್ತಿದೆ ಎಕಡೆ ತೂಕ ಅವು ಕೊರೆಪ್ಪುನ ಕಟ್ಟು ಜೀವು ಅಂದ ಅವು ಎಕಡೆ ದಿಂಚಿ ಕೊರೆತುಂಡು ಅಂಚಿ ಇಂಚಿ ಪೋನುಂಡು ಕೊರೆಪ್ಪುನ ತುಚ್ಚಂದತ ಈಜಿ ಕೊರೆಪ್ಪುನ ಏಪಲ ಚುಚ್ಚಂದು ಬರೋಲ್ಯಾ ಏರೆಂದು ಗೊತ್ತಾಯ್ಜತ ಅತಿ ಎಂಕ್ಲ ಬೌದ ಬರೋಲ್ಯಾ ಬಲೆ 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 ಬಾಕಿಲ್ ಬಾರ್ದುಂಡು ಅವು ಪಾಡ್ದು ಜಿ ಐನ್ ನೂಕುದು ಬಲೆ ಆಮೇಲೆ ನೂಕೊಂಡರ್ಪೆ ಪಿಜಿನತ್ ತಗುಲೆ ಎಲ್ಲಿ ಆಲ್ಪೇರಲ್ಲಿ ಗೊತ್ತುನಾ ಮಲ್ಲಕಲ್ದ ಬೋದು ಕೇಳ್ನ ಎರುವಾದ ಪಜೀರ್ ಮೇಪು ನೆಡ್ದು ಪಿಜಿನಾದಿ ಸಕ್ಕರೆ ತಿನ್ನೋಳಿ ಗೊತ್ತುನಾ ಸ್ವಲ್ಪ ಬೆಲ್ಲ ಉಂಡು ತಿನ್ಪನ ಎಂಜಿನಕ್ಕೆ ಪಾತೆರಗ ಬನ್ನಿ ಮಲ್ಲಾಯನ ಮಂಡೆ ವೆಚ್ಚ ಮಲ್ಲಾಯಗೂ ಗೊತ್ತು ಪಾಪದ ಎಂಡ ರಗಾಲೆದ್ದಿ ಬಯ್ಯನ ಕೊಂಚ ಸೊಂಪದೆ ತೊಣ್ಣು ತೊಣ್ಣು ಮಾರ್ಗದ ಬರಿಲಾಪುಂಡು ಗಾಡಿ ದಡಿಲಾಪುಂಡು ನಿದ್ರೆ ಎಡ್ಡೆ ಅರ್ಪುಂಡು ಗೊತ್ತು ನಮ್ಮ ಮಲ್ಲಯ್ಯ ಗಂಚೆ ಜಪೆರಪುಂಡ ಮಲ್ಲಯ್ಯಗ ಆಪುಜಿ ಬೊಕ ಈ ಅಲ್ಪನಿ ಜತ್ತು ಬತ್ತಿನ ಅಂಚತ್ತು ಪುದಾರ್ ಅಂಚ ಆಲ್ಪೇರಲ್ಲಿ ನಾನು ಮುಟ್ಟೋಡ್ಚಿಯ ಪೋಸತ್ರ ಅವಕ್ಕೆ ಈ ಮುಟ್ಟಿನ ಬಣ್ಣ ಹೋಪುಂಡ ಆಯ್ತಾ ಯಾನು ಮುಟ್ಟುನ ಬಣ್ಣ ಬಣ್ಣ ಹೋಪುಂಡು ಎಡ್ಡೆ ದುಡ್ಡು ದೇವರಿ ಬತ್ತು ಮುಟ್ಟುಂಡ ಐಕೆ ಕೂಡ ಬಣ್ಣ ಪತ್ತುಂಡ ಇಜ್ಜಪ್ಪ ಬೇತೆ ಕಂತು ಕೊರಪು ಜೇರ ನಿಕ್ಕಿ ಯಾನೆ ಕೊರಡು ಮುಲ್ಪ ಕಂತು ಕೊರ ನಕಲಾಪುಂಡ ಆತ ಈ ದಾನೆ ಬತ್ತಿನ ದಾನೆ ಬತ್ತಿನ ದಾನೆ ಅಂದ್ರೆ ಇಂಚೆ ನಿನ್ನ ನೆರೆತು ಅಯ್ಯೋ ನಿನ್ನ ಕೂಲಿಯೇ ಅಯ್ಯೋ ತೆಲಿಕೆನೆ ನಿಕ್ಕ ಕೂಲಿದೆ ಮಾರ ಇದೆಯೇ ಪಾತ್ರೆಗೆ ಪನ್ಯಪ್ಪ ಪಾತ್ರೆ ಬಂದ್ಬಿಡು ನಿನ್ನ 32 ಕೂಲಿ 32 34 30 ಹೆಣ್ಮಳಪ್ಪಾಡು ಬೊಕ ಐನ್ ಮಾತ ಈ ಕೇಂದ್ರ ಎದ್ದಿ ಗೊತ್ತುನಾ ನಿಕ್ಕ ನಿಕ್ಕ ದುಡ್ಡು ಕೊರ್ನಾಂಡತ ಈ ಬುಕ್ಕ ಏನನ್ ಎಲ್ಲಿ ಆವಪ್ಪ ಆವು ಯಾನದಾನೆ ಬರ್ರೆ ಅಲ್ಲಿಂದುಂಡ ನಿನ್ನ ಆಯ್ತಡಿ ಅತಿ ಈ ಬರ್ರ ಬಲ್ಲಿಂದತ್ತು ಬರೋಲಿ ಆಂಡಲ್ ಈ ದಾನೆಪ್ಪ ಬತ್ತಿನಿ ಎಂದು ತೂಪನೆ ಎತ್ತನೆತ್ತೆ ಬಕೆ ಅನ್ನಿ ವೈದ್ಯರು ಅನ್ನಿ ನಿನ್ನ ಅನ್ನಿ ಎಣ್ಣೆ ಎಣ್ಣೆ ಅಮ್ಮೇರ್ ನಮಗೆ ತಣ್ಣಿ ಬುಕ ಪುಂಜೇರ್ ಪೂಂಜರ್ ಬೈದಿರಾ ಬೈದಿರ ಇಂಚು ಬತ್ತೀನಿ ಪೂಂಜರ್ ದಾನಿ ಇಂಚು ಬತ್ತೀನಿ ಪೂಜೆ ಬೂತೋಗುಂಡು ಗೈಕ್ ಭೋಜಂಕೇರ ಆತನೆ ಪೂಂಜೆ ವೈದ್ಯನ ಹತ್ತು ಮಾರಿದೆ ಪೂಂಜೇರ್ ಕಾಂತು ಪೂಂಜೇರ್ ವೈದ್ಯರು ಕಾಂತ ಪೂಂಜರ್ ವೈದ್ಯರ ಸಾತ್ಯಾರ ಮಾರಿದೆ ಮೆಲ್ಲ ಬಾತಿರ ಮಾರು ಹೆಂಗೆ ನಾವು ಓ ಅಂಚಿಂಚಿಲ್ಲದಕ್ಲೆ ಕೇಂಡ ಬೊಕ ಕೇನಂತೆ ಗೊಬ್ಬರ ಮುನೆ ಬೈದಿನಿ ಯಾರ ಬೈದಿದ್ದು ಅಂದೊಂದೊಂದು ದೊಡ್ಡ ಈ ಬಕ ದಾನಿ ಅವಳು ಉಂಟು ನೀ ಇಂಚು ಉಂಟು ಆರ್ ಬರಡೆ ಎಲ್ಲ ಕೊಡ ಆಮ ಅಣ್ಣ ಬರಲಿಗೆ ಬಲೆ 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 ಏರ್ಲತ್ತೀರಿ ಯಾನ್ ಮಾತ್ರ ಬಲೆ ಪನುಡ್ ಚೇರ್ಡಲ್ಲ ಬಲೆ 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 ಬಾರಗ ಬಲೆ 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 ಬಾರಗ ಬಸರೂರ ಗುತ್ತುದ ಪೆರ್ಮೆದವು ಬಾರಗ ಬಸರೂರ ಗುತ್ತುದ ಪೆರ್ಮೆದವು ಬಾರಗ ಅಂಚಿಗಿಂಚಿ ತೂಪಿನೊಂಚಿ ಮುಟ್ಟಗಿರನ ಉಲ್ಲೆಯೇ ಅಂಚಿಗಿಂಚಿ ತೂಪಿನೊಂಚಿ ಮುಟ್ಟಗಿರನ ಉಲ್ಲೆಯೇ ತೆಲ್ಕೆ ತಿಂಜಿ ಮೋನೆಟ
ತೂಲೆಯೇ ತೆಲ್ಕ ತಿಂಜಿ ಮೋನೆ ಡೊರ ತಿಟ್ಟಿ ತೀದು ತೂಲೆಯೇ ಕಾತು ಕಾತು ಸೋತು ಸುಣ್ಣ ಆದಿಯಾನು ಪೋತೆ ಇರನ ಕಾತು ಕಾತು ಇರನ ಕಾತು ಕಾತು ಇರನ ಕಾತು ಕಾತು ಸೋತು ಸುಣ್ಣ ಆದಿಯಾನು ಪೋತೆ ಆಹಾ ಬಿತ್ತಿ ಬಿನ್ನ ಗತ್ತು ದಾಯ ಗೊತ್ತು ಎಂಕು ಪಾರಿಗೆ ಬಲೆ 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 ಬಾರಗ ಬಸೂರ ಗುತ್ತುದ ಪೆರ್ಮೆದವು ಬಾರಗ ಬಸೂರ ಗುತ್ತುದ ಪೆರ್ಮೆದವು ಬಾರಗ ಬಾರಗ ಬಲೆಯೇ ಬಲೆಯೇ ಓ ಬಲ್ಲೆ ಬತ್ತೆತ್ತ ಕುಲ್ಲೆ ಕುಲ್ಲಾಯತ್ತ ಕುಲ್ಲುದರತ ಇರೇನು ತೂವೊಂದು ಏತು ಸಮಯ ಉಂಡು ಗೊತ್ತುಂಡೆ ಈದಾದ ಸೇಕ ಗೊರ್ಪುನ ದೈ ಒತ್ತುವ ಓಲ ಬಚ್ಚಿದಿತ್ತುಂಡೆ ಇರೇಗ ಯಾನೆಲ್ಲ ಬೂರ್ದಿ ಅಂದೇರಲ್ಲ ಬಂತೇರ ನಿಕ್ ಇಜ್ಜಿ ಓಲ ಬೆಗರ್ ಜಾತಿದಿತ್ತು ಅಂಚ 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 ಇರುಂತೆ ತೋರಾಯ ಅಂದ್ರೆ ಈ ನಿನ್ನ ಸೀರೆದ ಸರಗಡೆ ಮುಳು ವರಸಿ ಅತ್ತ ಒಂದು ಏತು ಜನ ಕುಲ್ಲುದು ಪೋಯಿನ ಜಾಗೆನ ದಣ್ಣ ಐನು ವರಸುರೆದಾಯಿ ಅತ್ತತ್ ಆತ ಜನ ಕುಲ್ಲುದಿರತ್ತ ಅಂಚದ ಯಾನು ಒರೆಸಿ ನಾವು ಅಂಚ ಮಲ್ಲೆ ಜಾತಿ ಜನ ಕುಲ್ಲುನತ ಇರ್ಲ ಕುಲ್ಲೆ ಅದೆಲ್ಲ ಗೊತ್ತಾ ಹೇ, ಕುಲ್ಲುನ ಪೀಠತ ಕುಲ್ಲಿ ಒಂಚೂರು ಒಂದು ವ್ಯವಸ್ಥೆ ಮಾಡ್ತಾರೆ ಪಿಜಿನ ಕುದರ್ತೀರಿ ಮಾತ್ರ ಅವು ದುಂಬೆ ಎಂಕ್ ತಿಕ್ಕುಣಿಗ ದುಂಬೆ ಆಯನ ಪುದರಂಚನೆ ಯಾನ್ ದಿನತ್ ಅಮ್ಮೇರ್ ದಿನ ಅಮ್ಮೇರ ಇದು ಈ ಕರ್ಬುದ ರಸ ಪರ್ನಗದಲ ಕಜಾವು ಮೀನು ತಿಕ್ಕಣದಾದ ಪೊಡಿ ಐನು ಐನು ಪಿಯೋಡು ದಕ್ಕೊಂಡು ಅದಾ ಬೊಕ ಚೀಪೆದೊಟ್ಟಿಗೆ ಬಂದಿನಿ ಕಜವು ಅವಾಗ ಕರ್ಬುನು ಹಾ ನಮ್ಮ ಯಂತ್ರಗ ಕೊರ್ದು ಹಾ ಐಟಿತ್ತರಂಚಿನ ರಸನ ದೆತ್ತದು ಹಾ ಪರ್ನಗ ಹಾ ಐತವೇ ಕಜವು ತಿಕ್ಕಣ ನಾಡದ ಪೊಡು ದೆತ್ತೆ ದಕ್ಕೋಡು ದೆತ್ತದ ಕೊಡು ಒಂಜಿ ವಿಷಯನು ನಮಕ್ ಬೋಡು ಪಂಡದು ನಮ ಉಪಯೋಗಿಸಾಂಡಲ ಕಡೆಕ್ಕೈಟ್ ದಾದಾಂಡಲ ಬೊರ್ಚಾಂದನ ಬತ್ತನ ದಕ್ಕುನಿ ಅಂದು ಅತ್ತ ಅಂದು ಬೂ ಬೋಡು ಓ ಬೊರ್ಚಿ ಪನ್ಪುನ ಮುಖ್ಯತ ನಿಜವಾದಲ ಯಾನ್ ಇತ್ತ ಉಳೈ ಬತ್ತೇನ ಬತ್ತಾರೆ ಆಲೇನ್ ತುಯ್ಯನ ತುಯಾರು ಆಲ್ಡ ಪಾತಿರಿಯನ ಪಾತಿ ಆಲೇನ್ ಕುಲ್ಲಾಯಲ ಕುಲ್ಲಾಯಲಿ ನನ್ನ ಈದಾಯಿ ಯಾನ್ ಯಾನ ನನ್ನ ಬಡ್ಚತ ನನ್ನದಾಯ್ಗ್ಯಾ ಬತ್ತದಾಯಿ ಬೆಟ್ಟಿಗೆ ಎನ್ನ ಗುರ್ತಾನಿದ್ಯಾ ತನಿಗೆ ಗುರ್ತೇ ಜಿನ್ನತ್ತು ಇತ ನನ ಉಲೈದ ವ್ಯವಹಾರದ ಅದೊಂಡ ಐಕೆ ಈ ಇತ್ತರ ತೊಂದರೆ ಅವು ಇರಗೆ ಪಿದಾಯಿಗೆ ಮಾತ ಯಾನ್ ಬೋಡು ಉಲಾಯಿಗೆ ಚತ್ತಿಯ ಒಂಜಿ ವ್ಯವಸ್ಥೆ ಅತ್ತ ಬೆಂಕ ಅಂದ ಉಲೈಡೆ ಬತ್ತಿನ ನಮ್ಮ ದಾಯಿ ಒಂಚೂರು ಕುಸಲ್ ಮಲ್ಪೇರ ಅಂದತ್ತ ಯಾನ್ಲ ನುಪ್ಪುಂದೆಟ್ಟೆನೆ ಉಂಪುನ ತಂದ ಜಾಪುನಿ ಅರ್ಥಾಣತ್ತ ನಿಕ್ಕೆ ಮದಿಮೆ ಆತಿಜಾ ಆತಿಲ್ಲ ಮದಿಮೆ ಏನಕ್ಕೆ ಲೀಡೆ ಬರಲಿಯಾ ಜನವರಿಯಲ್ಲಿ ಅಲ್ಟಕ್ಕೆ ಎನ್ನೇತು ಜನ ವೈದ್ಯರಿಂದ ನಿನ್ನಲ ಎನ್ನಲ ವ್ಯವಹಾರ ಹೆಂಗ ಮದ್ಮೆ ಆತನ ಇಜ್ಜಿ ಯಪ್ಪ ಪೋಯಿ ಅಲ್ಲ ಜೋಕುಳು ಮೀನು ಮಾರಾಯ್ಕೆ ದಾಯೆ ಕೇನ್ನತಿ ಜೋಕುಳು ಮುಂಬಲಿಗೆ ಜೋಕುಲು ಇಜ್ಜಿಗೆ ಮುಂಬಲಿಗೆ ಏತು ಪ್ರಾಯ ವಂಚ ಮತ್ತೆ ಅನ್ನ ಕೇನ್ನತಿ ಚೇರ್ಲ ಉಳ್ಳೇರ ಅಂತೂ ಉಳೈ ಮತ್ತೆ ಜೋಕುಳು ಅಲ್ಲ 17 ವರ್ಷ ಅಲ್ಲ. ಜೋಕುಳು ಬಲ್ಲಿನು ಈ ಪೋಪುನೆ ಬಂಡ ಪೂರ ಗೋಡ್ಚಿ ಬೊಕ್ಕ ಪಿದಾಯ ಉಂಟು ಬರ್ಪೇನು ಅದೇ ನೆಟ್ಟಿನಿ ಬರಿಟ್ಟು ಕುಡ್ಲೆ ಅಂತ ಮೂಳು ಬರ್ಚಿ ಪಿದಾಯಗುಳ್ಳು ಅಣ್ಣ ಆಂಡಲ್ಲ ಒಂಜಿ ಪಿದಾಯಗುಳ್ಳು ಎಲ್ಲ ಪಾತ್ರೆ ತಿಕ್ಕುವೇರಿ ನೀ ಪೋ ಪಿದಾಯಿಗಳು ನೋಡಾನೆ ಅಂದ್ ಪಿದಾಯಿಗಳು ನೋಡ ಅಂದ್ ಪಿದಾಯಿಡು ಪೋದು ಕುಳ್ಳುಲ್ಲ ಅಂದ್ ಅಂದ ಅತ್ತೆ ಅನ್ನ ಬಲ್ಟ ಒಂಜಿ ಕೇರ್ ನೋಡ ತನಿಗೆ ಎಂಚ ಅಂದ್ ಈ ಸಾರ್ವಜನಿಕರು ಪೋಪುನ ಸಾಧಿಟ್ಟು ಪಂತಿ ಕೊಡಿಪುನ ದೈ ಇಜ್ಜಿ ಕೇನ್ನತಿ ಜೋಕುಲ್ನೆ ಸೇಪಾತಿ ಇವರ ಪಾಪನೆ ಜತೆ ಮುಲ್ಪಂಡು ಆಯ ಪಾತಿರ್ನನೆ ಈ ವರ್ತಿಯ ಪುಣ್ಣಾತ್ ಬೇತೆ 4 ಜನ ಉಳ್ಳೇರು ಬೋಡ ಅರೆ ಸಾನೆ ಮಂಡ್ಯದಲ್ಲಿ ಕೊನದ ನೆಂಚಿನ ಆಲ್ಪು ಆಂಡಲ ಏನೇನು ಚೂರು ಬರಿಟ್ಟು ಉಂಟೋನೆ ಅಂದ ಆಡ ವಾ ತೊಡು ಯಾನಿಕ್ ಪೋ ಹೋಯ್ತೆ ಆಂಡಲ ಒಂಜಿ ಈ ಏತ್ ತಡ ಮಲ್ತ ಮುಲ್ತು ಪೋಯರೆ ಆತ ಬಾಕಿದ ವಿಷಯ ತಡಾಪುಡು ಅತ್ತಂಡ ಹೊರರು ಆಯ್ನೆ ತಡಾಪುನು ಆವು ಪೋ ಆಂಡಲ ಒಂಜಿ ಆಂಡಿಯಾ ಪೋ ಇರ್ನ ಆಯ್ಬೆಟ್ಟಿಗೆ ಲೆಪ್ಪುಲೆ ಯಾವ ದಾಯ್ತೆಗೆ ಯಾನ್ ಬರ್ಪೆ ಪಾತಿಯರ್ ಆಯ್ಬೆಟ್ಟಿ ಆವ್ ಅವ ಪೋ ಪೋಯ್ನಾಯ್ ನನ್ನ ಬರಯತ್ತ ನನ್ನ ಬರೈ ಅಂದು ಲೆತ್ತಿಲ ಕಾಣೆ ಯಾನ್ ನಿನ್ನೆತ್ತಿ ಪೋ ಅಂಗಲ ನಿನ್ನಾನು ಯಾನ್ ಲೆತ್ತೊಂಬತ್ತರವೇ ತಪ್ಪು ನಿನ್ನ ಹೆಂಚ ಇಂಚಿನ ಜಾಗಿಗೆ ಪೂರ ನಿನ್ನಂಚಿನಾಗಲೇ ಲೆತ್ತೊಂಬತ್ತರ ತಪ್ಪು ಒಂದು ಇತ್ತೆ ಅರ್ಥಾನೆ ಹೆಂಚ ಗೊತ್ತಾಗುತ್ತಾ ಆವು ನಾನು ಅಪ್ಪೆ ಅಲ್ಪ ನಾಡಿ ಶುರು ಮಲ್ತೀರ ನಾಡಿ ಯಾನ್ ಬೇಗ ಪೋಡತ್ತ ಮಾರಾಯ ಅಂದೆ ಪೋ ತಾಂಡಲ ಪಿದಾಯಿ ಕುಳ್ಳೊಂದು ಆವು ಆವು ಕುಳ್ವೆ ಮರೆ ಆವು ಅಂದ ಇನ್ನಿ
ಮಂಡೆ ಬೆಚ್ಚಯ್ಯ ಮಂಡೆ ಬೆಚ್ಚನಿ ಅಂದಿಯ ದಾದಂಡಿ ಊರು ದಿನ ಮುರುಕುಂಡ ಊರು ಮುರುಕಂಡು ನಾನು ನವಕ ಮಂಡೆ ಬೆಚ್ಚಜ್ಜಿ ಬೊಕ್ಕ ಊರು ಮುರುಕಂಡ ಪೋಟೆ ಬುಕ್ಕ ಮಂಡೆ ಚಾಲ್ತದ ದಾನೆ ಪ್ರಯೋಜನ ಊರು ಇತ್ತಿಂಡ ಮಂಡೆ ಬೆಚ್ಚ ಅಂದ ಸಮಸ್ಯೆ ಕಂಡ ಬಟ್ಟೆ ಒಂಜಿ ಪಾತೆರ ಗೊತ್ತು ನನಕ್ಕೆ ಕಿರೀಟ ಹೊತ್ತವನಿಗೆ ಕಿರುಕುಳ ತಪ್ಪದು ಅಂದಿ ನಮಕ್ ಸಮಸ್ಯೆದ ಮಿತ್ತು ಸಮಸ್ಯೆ ಒಂಜತ್ತರ ಈ ಜನಪ್ರತಿನಿಧಿ ಪಡೆದೊಂಜಿ ಉಂಡತ್ತ ಅಕ್ಕಲಗ ಏಪಲ ರಗಳೆ ತಪ್ಪೇರಜ್ಜಿ ವರ್ಷ ಬುಡ್ನೆಡ್ದು ಕಲ ಮರತಡಿಟ್ಟು ಉಂತನ ಒಂಜಿ ವ್ಯವಸ್ಥೆ ಅವಸ್ಥೆ ದೂನಿ ನಾನು ತೋಡು ಪಂಡದು ಯಾನು ಏತು ದಿನಾಂಡ್ ಆದಿ ಮೇಲಾಪುನಿ ಅಂದೆ ಯಾನ್ಲ ಏತು ದಿನಾಂಡ್ ಗೊತ್ತುಂಡೆ ಈರ್ ಬರ್ಪು ಜರದಾನೆ ಅಂದ್ ಏತು ಗೊತ್ತುಗಳ ಎಕ್ಕಲಂದಿಪ್ಪುನಿ ನಿಕ್ ಅವೊಂಜೇ ಕೆಲಸ ಇಂಕ ಅವೊಂಜೇ ಕೆಲಸ ಬೊಕ್ಕದಾದುಂಡು ಅಪ್ಪೆಳ್ಳೇರು ಅಪ್ಪೆನ ಕಣ್ಣು ತಪ್ಪಾವಡು ಇಂದ ಇಂಚಿನ ಪೂರ ಸುಮಾರುಳ್ಳಂದ ಒಟ್ಟಿಗೆ ಅಂದು ಐನ ಬಣ್ಣಕ್ಕೆ ಕೆಲವು ದಿನ ಲೆತ್ತೊನಡಪ್ಪುಡು ಕೆಲವು ದಿನ ಬುಡ್ದು ಬರೋಡಪ್ಪುಡು ಓಡೆ ಓಡೆಂದಿಕ್ಕೆ ಎನ್ನಗ ಐಕ್ಲೆಗೆ ಬೇತೆ ಬೇತೆ ಉತ್ತರ ಪನೋಡಪ್ಪುಡು ಅದು ಈ ಮಲ್ಲಕಲ ಪೂರ ಒಂಜಿ ಜಾಗೆಡೆ ಪೋನಗ ಕಣ್ಣುಲು ಪೂರ ನಮನೆ ನಾಡೊಂದುಪ್ಪುಂಡು ಅಂತಡತ್ತ ಐದವರೆ ಪಣ್ಣಿ ಇಂದು ಕಣ್ಣು ತಪ್ಪದು ಬರೋಡ ಎಂಚಲ ಇಡೆ ಬತ್ತೆ ಒಂಜಿ ಈ ಎಂಚಲ ನರ್ತನ ಸೇವೆದಾಲು ಗೆಜ್ಜೆ ಕಟ್ಟದು ನಲಿಪುನಾಲು ಇನ್ನೊಂಜಿ ನಲಿಕೆ ತೋಡು ಒಂದು ಬಾರಿ ದಿನಾಡಿ ಅನ್ನ ಆಲೋಚನೆ ಮಲ್ಪುಣಿ ಅಂದ ಓ ಈರಿ ಏಪಡದಿಂಚೆ ಪನೊಂದಿತ್ತಾರೆ ಇನ್ನೊಂಜಿ ನಾಟ್ಯ ತೂವೋಡು ಅಂದು ಇರಿಗೆ ಏಪಲ ಬರ್ರನೆ ಆಯ್ಜೆ ಅದು ನಾಟ್ಯ ಮಲ್ಪುನಕಲು ಸುಮಾರು ಜನ ಉಳ್ಳಿ ಅಂಡ ನಮ್ಮ ಮಕ್ಕಳು ಮಲ್ಪುನಂಚಿನ ನಾಟ್ಯ ನಮನೇ ತೂನಗ ನಮ್ಮ ಕಣ್ಣಿಗೆ ಆಪುನಂಚಿನ ಒಂಜಿ ತಂಪುಂಡತ್ತ ಗೊತ್ತಾಡತ್ತ ಈ ಬುಡ್ಡ ಇಂಕ ಏರುಳ್ಳೇರು ಬಂಡು ಬೇತೆ ಎಂಕಲಾತ ಏರು ಬಂಡ ಏರು ಉಳ್ಳೇರಿ ಓ ನಮ್ಮ ಅಂಚ ಉಳ್ಳ ಈ ಆ ವರ್ಗದಲ್ಲೇ ಅಂದನ್ನಲ್ಲ ನೀನಾನು ಒಂಜಿ ಯಾನು ಎನ್ನಾಲಂದೇದಿ ಒಂದೆ ತುಲ ಒಂಚೂರು ಆ ಬೇತೆ ಬೇತೆ ಒಂಜಿ ಹೆಜ್ಜೆ ಪಾಡ್ದು ಒಂಜಿ ಚೂರು ಸಂತೋಷ ಆಪಲೆಕ ಅರ್ಥ ಸಂತೋಷ ಆಪಲೆಕ ಅಂದ್ ಅಂಡ ಒಂತೆ ಕಾರು ಬೇನೆ ಈ ಸಲ ಅವು ದಯ ಗೊತ್ತುಂಡ ಕಾರು ಬೇನೆಯರ ಕಾರಣ ಸೊಂಟುಡ್ದು ಮಿತ್ತಿ ತೋರಾತ ಈ ಸೊಂಟೊಡ್ದು ಮಿತ್ತು ತೋರಾನಗ ಈ ದಿನ ಉಂಡತ್ತ ಆ ದಿನ ನಮ್ಮ ಕಾರು ತಾಂಗೇರ ಪೂಜೆ ಅಂಚಾದ ಮೊರಂಪು ಬೇನೆ ಲಕ್ಕುನ್ ಈ ಪೊಕಾಡೆತ್ತ ಐಕೊಂತ ಬಾಯಿ ಕಟ್ಟೋಡ ಅದು ಸುಲಾಪೋಡ ಪೂಜವು ಮೊರಂಪು ಬೇನೆ ಅನ್ನೋದು ಮೊರಂಪುಣ ದೂರುನೆತ್ತೆ ಮತ್ತೆ ಕೈ ಬಾಯಿನ ಕಟ್ಟೋಡು ಅರ್ಥ ಪುಡು ಕುಲ್ಲೆ ಒಂದೇ ಸರಿ ಸಮಾಧಾನ ಮಾಡ್ತೊನ್ನೆ ಮತ್ತೊಂದು ಸಮಾಧಾನ ಆವಡು ವೇಳಕಿನ್ಯಗೆನ ಬಲೆಕ್ ಬೋರಿಯೇ ವೇಳಕಿನ್ಯಗೆನ ಬಲೆಕ್ ಬೋರಿಯೇ ಕಾಲನಾಚಿಗೆ ಬುಡುದು ಕಾಂತಣೆ ಸೂಳೆ ಸುಖ ಪಡೆಯೇ ಕಾಲನಾಚಿಗೆ ಬುಡುದು ಕಾಂತಣೆ ಸುಖ ಪಡೆಯೇ ಏತೊಂಜಿ ಪುರ್ಲಿಯ ಅಂದ
ಯಾನೆನ್ನಿ ನಲಿಪೇರೆ ಬಾರಿ ಬಾರಿ ಜನಕ್ಕುಲ ನಲಿಪೇರೆ ಅನ್ನ ಆಂಡ ನಲಿಪೇರೆಂದೇ ಇತ್ತು ನಕಲ ನಲಿಪುನಗ ಆಪುನ ಸಂತೋಷ ಅವು ಬಾಕಿ ದಕ್ಕಲು ನಲಿತಾನ ಆಪುಜಿ ಬಹುಶಃ ನಿಖಿಲಗೆ ದೇವರ ಕೊರ್ನಂಚಿನ ಒಂಜಿ ರಾದು ಪೊಡು ದೀನವು ಹೆಜ್ಜೆ ತೋಜಾಯಿನವು ಭಂಗಿ ಆ ಕಣ್ಣು ದಾನೆ ನಿನ್ನ ಕೈ ದಾನೆ ನಿನ್ನ ಮೇಯ್ದಾನೆ ಗೊತ್ತಾಯ್ಜ ಗೊತ್ತೇ ಏರಾಂಡಲ ಯಾನಂದತ್ ಜಕ್ಕ ಜವ್ವನೇರು ಪೊಣ್ಣನ ಬಗ್ಗೆ ಒಂಜಿ ಚೂರು ಆಸಕ್ತಿ ಇತ್ತು ನಕಲು ನಿನ್ನ ರೂಪಗು ನಿನ್ನ ವಯ್ಯಾರಗು ನಿನ್ನ ಆಕರ್ಷಣೆಗೆ ಬಲಿಬೂರಂದ ನಕಲು ಏರಾಂಡಲ ಉಳ್ಳೇರಯ್ಯ ಏರ್ಲೆಜ್ಜೇರಿ ಆ ಲೆಕ್ಕೊಡು ಯಾನು ಪುಣ್ಯಾತ್ಮೆ ಅಂದಾತ್ತ ಎಡಮಲ್ಲ ತಿಗೊಂಡು ಏತ ಬೋಡನೆಲ್ಲ ಐಸರೋಂಡು ಆಂಡ ನಿನ್ನ ರೂಪದ ಆ ಬಲಕ್ಕೆ ಯಾನಾಡಲ ತಿಕ್ಕದು ಬೂರ್ನೇನೆತ್ತ ನಿನ್ನ ರೂಪ ಪನ್ಪುನವು ಗಾಲಿದ ಕೈಟ್ಟು ಕೊರ್ನ ಕಸ್ತೂರಿದ ಲೆಕ್ಕ ಮುರಿಡಿ ಪರಿಮಳ ಲಕ್ಕ ಉಂಡು ಆಂಡ ಒಂಜಿ ಸಮಾಧಾನ ಇಂಕ್ ನಮ್ಮ ತೋಟಡಿತ್ತರಂಚಿನ ಪೂತ ಪರಿಮಳ ಅವು ನಮಕೇ ದುಂಬು ತಿಕ್ಕೊಂಡು ಪನ್ಪು ಲೆಕ್ಕ ದೋ ಬೇತದಾಲತ್ ಇತ ತುಲ ಮದಿಮೆ ಆವಂದ್ರೆ ಯಾನು ಒಂಜಿ ಪೊಣ್ಣನ ಅಂಗ್ ಪನ್ಪುನ ಉಪ್ಪುಂಡತ್ತ ಯಾನೀಡೆ ಬರ್ಪುನಲ ಅಪರಾಧತ್ ಈ ಎಂಕ್ ಕೊರ್ಪುನ ಸುಕೊಟ್ಲ ಅಪರಾಧ ಹೆಜ್ಜಿ ನಿಕೊಂಜಿ ಶಾಸ್ತ್ರ ಗೊತ್ತುಂಡ ದಾದೇವ್ ಸ್ವಧರ್ಮೇ ನಿಧನಂ ಶ್ರೇಯ ಓವು ಸ್ವಧರ್ಮ ಉಂಡು ಆ ಧರ್ಮೋಡು ಏರಾಂಡಲ ಕಲ್ಲು ಕಪಟ ಮಲ್ಪೆರಬಲ್ಲಿ ಈ ದೇವದಾಸಿನ ವರ್ಗದಲ್ಲಿ ನಿಕ್ ಒಂಜಿ ಬತ್ತನಕ್ಲಿಗೆ ಸಮಾಧಾನ ಮಲ್ಪುನ ಎಂಚ ಕೆಂಡು ನಂತ ಒಂಜಿ ಮೇಯಿ ಕೊರ್ಪುನಂಚಿನ ಆ ವರ್ಗದಕ್ಕಲು ತಪ್ಪತ್ತು ಅರಲ್ದನಂಚಿನ ಒಂಜಿ ಪೂ ಪರಿಮಳ ಬತ್ತದು ಐಟಿತ್ತನಂಚಿನ ಮಕರಂದ ಪಿದೈ ಬನ್ನಗ ದುಂಬಿ ಬಲ್ತೋಂದು ಬರ್ಪುಜಾ ಆ ದುಂಬಿಗೆ ರಾಂಡಲ ಪಂಡಿತ ಕಡಪಡೋಡ ಅಂಚೆನೆ ಒಂಜಿ ಜವಾಂದಿನ ಒಂಜಿ ಜವನೆ ನಾಡನ್ನು ಬರ್ಪನೋ ಅಪರಾಧತ್ ಒಂಜಿ ವ್ಯವಸ್ಥೆ ಈ ಲೋಕನೇ ಅಂಚನೆಯ ಅಜಬಿದ್ದ ಹರಬಿದ್ದ ಅಚ್ಯುತ ತಾನರಿತರಿತೂ ಬಿದ್ದ ಕಾಮಗು ಉಲಯ ಒಂದು ನಕಲಿ ಏರ್ಲೆಜ್ಜಿರ್ ಕೆಲವು ಜನತ್ತ ಕಾಮ ಪನಪುರವು ಕಾಕಮೈತುರ ಅಂತ ಪನ್ಪೇರು ಪಂಡಿಂದಾಂಡ ಕಕ್ಕೆಗೆ ಸಂತಾನ ಎಂಚಾಪುಂಡು ಪಂಡಿಂದಾಂಡ ಕಕ್ಕೆ ಕಕ್ಕೆ ಸೇರಂದೆ ಸಂತಾನ ಆಪುಂಡ ಆಂಡ ಈ ಪ್ರಪಂಚೋಡು ಕಕ್ಕೆ ಕಕ್ಕೆ ಸೇರು ನೆನೆ ಏರಾನ್ಲ ತುಯಿನ ಉಂಡ ಅವು ಇಜ್ಜಿ ಅವು ಐಕೆ ಕಾಕಮೈತುನ ಬಾರಿ ಗುಟ್ಟುಡುಪುಂಡು ಆಂಡ ಲೋಕೊಡು ಅಂಚಿನ ಒಂಜಿ ವಿಷಯಗ ಉಳಯ ಒಂದನೇ ಇಜ್ಜಿ ನಿಕ ನನ್ನಂಜಿ ಪಾತಿರಪ್ಪ ನೋಡ ಕಾವಿಯ ನುಟ್ಟರು ಕಾಮವ ಬಿಡಲಿಲ್ಲ ಕಾಮ ಪನ್ಪುನ ಒಂಜೆತ್ತು ಬೇತೆ ಬೇತೆ ರೀತಿ ಡುಪ್ಪುಂಡು ನಮಕಿಂಚ ಬುಕ್ಕೊರೆಗಿಂಚನೋ ಆಗ ಅವು ಅವತ್ತೇ ಜನ ಬಾರಿ ದಿನಾಂಡ್ ಬರಂದೆ ಸಮಯ ನಾನು ತಂದೆ ಪಾತೆರ್ಪವನ ಅತ್ತೆ ಬೆತ್ತದಾಲ ವ್ಯವಸ್ಥೆ ಉಂಡ ದಿನಡ ಓ ಈತ ಪೊರ್ತಾಂಡ ಏನು ಬರ್ತದೆ ಆಸರ್ಗಾನ್ಲ ಕೇಂಡನ ಇರಿಗ ಬೆಚ್ಚ ಬೋಡ ಅರೆ ಬೆಚ್ಚ ಬೋಡ ಬಲ್ಲ ಒಂಜಿ ಕುಸಾಲು ಬೆಚ್ಚ ತುಂಬೆ ಬೆಚ್ಚೋಡು ಸೈಪೆ ಅನುಮೂಳು ನನ್ನ ಕೂಡ ಬೆಚ್ಚನ ಅಪ್ಪಣ ಅರೆ ಬೆಚ್ಚ ನಂಜಿನ ಅಂಚಿ ಬೆಚ್ಚಲ ತಂಚಿ ಚೌಲಿಲಾತ್ ಯಾನೊಂಜಿ ಕೇನೋಡ ಪರ್ನಗ ತಂಪಾಪುನ ಬಂಜಿದ ಉಲೈ ಪೋನಗ ಬೆಚ್ಚಾಪುನವು ದಲ ಉಂಡ ದಿನಡ ಅವ್ವ ಬೋಡಿತ್ತೇರಿಗೆ ಅಂಚಿತ್ನ ಉಂಡೆ ಉಲೈ ಹಿಂಗೆ ಬರ್ಚಿ ಒಂತಾರು ಒಂದು ಪನೀತ್ ಅಂದಂದು ಪರ್ನಗ ತಂಪು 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 ತಂಪಾವಡು ಬಂಜಿದ ಉಲೈ ಎತ್ತಿ ನೋಡಿದಕ್ಕ ಆಡಿಗೆ ಬೆಚ್ಚ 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 ಗೊತ್ತಾಣ ಗೊತ್ತಾಣ ಗೊತ್ತಾಡತ್ತ ಒಂಜಿ ಅಂಚಿನ ಇತ್ತು ಮೂಲ ಕೊರ್ಪುಜಾನ ಉಲೈ ಉಂಡು ಬಲೆ ಬಲೆ ಉಂಡತ್ತ ಉಲೈ ಉಂಡು ಒಂದು ಐತೊಟ್ಟಿಗೆ ದಲ ತಿನಿಯರೆಲ್ಲ ಉಂಡು ಪೂರೆಲ್ಲ ಉಂಡು ಏನೊಂದು ಪಾತೆರ ಬನ್ನೋಡ ಪಂಜಿದ ಮಾಸ ಮಾತ ತಿನ್ನಿರೆ ಬಲ್ಲಿಂದ ಲೆಕ್ಕ ನನ್ನೋರಿ ಬಣ್ಣ ಗಾಂಡಲ್ಲ ಎಂಕೆಲ್ಲ ಬುಡುಡು ಮಾತ ಆಪುಜೋ ಈ ಬತ್ತನಾಳ್ ಪಾಲ ಒಂಜಿ ತಿನ್ಕದ ಇದು ಆಕರ್ಷಣೆ ಅತ್ ಯಾನ್ಲ ತಿನ್ಪುಜಿ ಅಣ್ಣ ಮಲ್ತನೈತೆ ಪಂಜಿದ ಲೆಕ್ಕ ಉಲ್ಲ ತಿನ್ಪುಜಿ ಒಲ್ಪ ಅಂದ್ ಇರೆದು ಬೋಡ ಅದ್ ಯಾನ್ ಮಲ್ತಿತ್ತು ಆಡು ಬಲ ಬಲೆ ಬಲೆ ಪೋಯ್ ಗೊತ್ತಾಡತ ಒಂಜಿ ರಡ್ಡ ಬರಯತ ಉಲ ಆಯ ಬರೆಯ ಇಡೇನೆ ಬತ್ತಿಗ್ಯಾರು ಬಿಜಗಡ ಬಲ ಬಲ ಯಕ್ಷತೆಲಿಕೆ
ಬಿಡುವ ಸಂಭ್ರಮದ ಕರೆಬೇರಿಡುವ ಕನಸಿಗೂ ಉಲಿಯುವ ಕಾತರವ ನಾ ಕಂಡೆ ಗಮನಿಸೋ ಕಣ್ಣಿಗೂ ತುಂಬ ಚಂದ ವಿಸ್ಮಯ ಗುರುತಿಸೋ ನೆನಪಿಗೂ. ನಮ್ಗೆ ಹುಡುಗಿ ತುಂಬಾ ಇಷ್ಟ ಆದ್ಲು. ಅವಳುಟ ಸೀರೆ ಅಂತೂ ತುಂಬಾನೇ ಇಷ್ಟ ಆಯ್ತು ಅಲ್ವಾ? ಸೀರೆ ಸಂಜು ಶೆಟ್ಟಿ ಶೋರೂಮಿಂದ ಅನ್ಸುತ್ತೆ. ನಿಂಗೆ ಗೊತ್ತು? ಅಂದ್ರೆ ಮದುವೆ ಸಮಾರಂಭ ಅಂದಾಗ ಮೊದ್ಲಿಗೆ ನೆನಪಿಗೆ ಬರೋದು ಸಂಜೀವ್ ಶೆಟ್ಟಿ ಶೋರೂಮ್ ತಾನೆ. ನಿಜವಾಗ್ಲು ನನ್ನ ಮದುವೆಗೂ, ನನ್ನ ಮಕ್ಕಳ ಮದುವೆಗೂ, ನನ್ನ ಮೊಮ್ಮಕ್ಕಳ ಮದುವೆಗೂ ಸಂಜೀವ ಶೆಟ್ಟರದ್ದೇ ಜವಳಿ. ಉತ್ತಮ ದರ್ಜೆಯ ಕಮ್ಮಿ ಬೆಲೆಗೆ ಸಿಗುವ ಬಟ್ಟೆ, ಕ್ವಾಲಿಟಿ, ವೆರೈಟಿ, ಅದ್ಭುತ. 75 ವರ್ಷಗಳಿಂದ ವಸ್ತ್ರ ಪರಂಪರೆಯಲ್ಲಿ ಗುಣಮಟ್ಟಕ್ಕೆ ಆದ್ಯತೆ ನೀಡುತ್ತಾ ಕಡಿಮೆ ಲಾಭಾಂಶ, ನಿಗದಿತ ದರದೊಂದಿಗೆ ಎಲ್ಲಾ ಪೀಳಿಗೆಯ ಗ್ರಾಹಕರ ವಿಶ್ವಾಸ ಗೆದ್ದ ಮಹಾವಸ್ತ್ರ ಮಳಿಗೆ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್, ಪುತ್ತೂರು ಹಾಗೂ ಮಂಗಳೂರು. ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್. ಪ್ರೈಸ್ ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಯಕ್ಷತೆಲಿಕೆ ಜರಿತ ಸೀರೆನು ಪತಿದ ಕಾಂತಣಿ ಊರ ಸಾದಿನೆ ಸೇರಿ ಬೊತ್ತುಡು ದೂರಡು ಲತ್ತು ದಾನಿ ಬತ್ತಳಿ ಕಿನ್ನಿ ಸೇಲೆಡಿಲ ಜರಿತ ಸೀರೆನು ಪತಿದ ಕಾಂತಣಿ మదిమాండ్ బుడిది బంజినదాయలు పీతాట్నగ ఎనడ ఏతిత్తుండల ಒಂಜಿ ಪಣವನ್ನು ಪತ್ತೊಲ್ಲೇಂದಿ ಎನ್ನ ಬುಡಿದಿ ಸಿರಿ ಎನಡ ಕೊರಿಯಲ್ ಅತ್ಯ ಯಾನೆ ಆಲೆ ಒಂಜಿ ಇಂಚರೋ ಕೊರಿಯಲ್ ನಿನ್ನೆ ಅಂಡ ಅಲ್ಪ ಸೀರೆನ ತೂಕ ಮಲ್ಪುನಗ
ಏತೆರಡೆತ್ತಿನ ಪಣವನ್ನು ಪಾಡ್ನಲ್ಲ ಅವು ಸರಿ ಬತ್ತಿಜಿ ಆಲ ಕೊರ್ನಂಚಿನ ಒಂಜಿ ಪಣವನ್ನು ಪಾಡ್ನಾಗ ಅವು ಸರಿ ಬತ್ತನು ತುಲ ದಾದನಂದಿಟ್ಟು ಒಂಜಿ ಉಂಡಿಯ ಅತಿ ಯಾನ ಪಣ್ಣಿದ ಗೊತ್ತುಂಡಿ ದಿಸೆ ತುಲೆ ಪಣ್ಣಿದ ಮಾತಾ ಪುಡಿಯತಿ ನಕಲಿ ಎಂಚತ್ತೆ ಲೋಕೋಡು ಎಂಚ ಕಂಡನ ಕಿಸೆಡ್ತೆ ತೆಪ್ಪು ನಕಲು ಪುಣು ಇತ ಈನೆ ಕೊಂಚ ಪಿದಾಡಿ ಬಟ್ಟಿಗೆ ಬುಡಿಯತಿ ದುಡ್ಡು ಕೊರ್ಪುಂಡು ಭಯಂಕರ ಅತ್ತೊಂಜಿ ಪೊಳಸು ಒಂದು ಅಂಚ ಒಂಜಿ ಲಕ್ಷಣಗು ನಮಡ ಬಯ್ಯನಗ ಏತೆ ದೆತ್ತೊಂಡಲ ಬುಲ್ಪುಗು ಪಿದಾಡ್ನಗ ಬುಡಿಯತಿನ ಒಂಜಿ ಚೂರು ದೆತ್ತೊಂಡ ಅವು ಲಕ್ಷಣ ಅಂದು ಅಂಚಪ್ಪು ಅಲ್ಲ ಮನಸ್ಸಡಿ ಅವತ್ತು ಈ ಸೀರೆನು ಅಜ್ಜೇರು ಪಂಟೇರು ಆಣಾಂಜನಕ್ಲು ತುಯರ ಬಲ್ಲಿ ಪೊಣ್ಣು ಪೊಂಜನಕ್ಲು ತುಯರ ಬಲ್ಲಿ ಈ ಪತ್ತೊಂಡು ಅಂದ್ರೆ ಯಾನೇ ಪತ್ತೊಂಡು ಎಂಡ ಉಂಡು ಒಂದೇ ಅವು ನಿನ್ನ ಬುಡದಿಗತ್ತ ಎಣ್ಣ ಬುಡತಿಗತ್ತ ಎಣ್ಣ ಉರ್ಲ ಕೆಲವು ಸೀರೆ ಜನ್ನವುಲ್ಲ ತುತ್ತಾಂದ ಅವಡ ಸೀರೆದ ಭಾಗ್ಯ ತೊಂದರೆಜ್ಜಿ ಒಂದು ಎಲ್ಲ ಬಯಕೆದಾನಿಯೇ ದೆಪ್ಪೊಡುದು ಬಂತೇರು ನನ್ನ ತಡ ಮಲ್ಪನ ಸರಿ ಕೆಲವು ದಿನ ಹಂಗೆ ಬರಂದೆ ಇತ್ತೆ ಬತ್ತಿನತ್ತೇನು ಯಾನು ಸಾದಿಯ ಪೋಂದು ಪುಡಗ ಈ ತಿಕ್ಕಿನಿ ಆತಿ ಅಂದಿ ಆಯ್ತು ದಾದೆ ಆಂಡಲ ಅರೆಗೊಂಜಿ ಎಂದ ಮಿತ್ತು ಮೋಕೆ ಉಂಡಿ ಗಂಟು ಬತ್ತೊಂದು ನಾರೊಂಜಿ ಓ ನಿಕ್ಕ ಎಣ್ಣ ಈತ ಮಲ್ಲ ಗಂಟುತೋ ಜಾರ್ನ ಈತ ಎಲ್ಲೇ ಗಂಟುತೋ ಜುಡತ ಅವು ಕಪ್ಪು ಕಪ್ಪು ಉಂಟು ಕಪ್ಪು ಅಂತ ಅವು ಚೀರಾ ಮಾರೈತೆ ಉಲಾಯ್ಡುಂಡು ಸೀರೆ ಮಾತ ದೇ ಅವು ದಾದೆ ಇಂಚು ಕೊರ್ಲಿ ವರ ತೂಪೆ ಅವು ತೂಪುನತ್ತು ಹೆಚ್ಚಿಗೆ ಬಂದ ಯಾನೇ ತೂತು ಏನು ಸರಿಟಿ ಅಂದ ಏರ್ ಕೊರ್ ನೀವು ಹೌದೇ ಬತ್ತೀನಿ ದೇತೋ ಬತ್ತಿನ ಈರು ತೂ ಒಂದು ಇಂಚ ದೇತೋನ್ ಬತ್ತ ಓ ಎಲ್ಲಂಜಿ ಅನ್ನ ಬಡಿದಿಗ ಬಯಕೆ ಬಯಕೆಗೆ ತುತ್ತುನ ಸೀರೆ ಅವು ಇತ್ತ ಬಯಕೆಗೆ ತುತ್ತುನ ಸೀರೆನಾ ಅಯ್ಯೋ ಯಾನು ಪನ್ಪುನಿನ ಪುರಕ್ಕೆ ಅಂದೆ ಬಯಕೆಗೆ ಎಡ್ಡೆ ಸೀರೆನ ಪುರ ತುತ್ತಾವೇರಿಗೆ ಅಂದೆ ನಿಕ ತೂೋಡು ನಿತ್ತನ ಎಲ್ಲಂಜಿ ಬಯಕೆ ದಾನಿ ಬೆಲ್ಲ ಬಲ್ಲ ಯಾನಲೆತ್ತೆ ಅಂತ ಬನಡ ದೊಪ್ಪದ ಕೋಡಿ ಕುಳ್ಳುದವರ ತೂದು ರಡ್ಡು ಉಂಡುದು ಪೋಲ ದೇ ಅವು ಬಯಕೆಗೆ ಬರ್ಪುನ ಇಪ್ಪಾಡು ಅಂಡ ಈ ದಾದಯ ಈ ನಿ ಕಂಚಲ ತೂೋಡ ಎನ್ನೇನು ತೂಲ ತೋಜಬೇ ಏರಿಗೆ ಬಿಡವು ಕರ್ಮ ದಟ್ ಕೆಲವು ಸೀರೆ ಉಂಟು ಮಾರೆ ಅವು ಪುರ ಬಡ್ಚೆಂಕ್ ಒಂದುಲ ಬಯಕೆದನೆ ಸೀರೆ ಅವು ಏರಿಗೆ ಬಯಕೆ ಕೊರ್ಕ ಅವು ಎಂಕಲ್ನ ಊರ್ದು ಕೆಲವು ಜನ ಉಳ್ಳಿ ರಕ್ಲೆ ಕೊರ್ಕಾನ್ ಏರೇರೆ ಕನತೆ ನವ ಏರೇರೆ ಗತ್ತ ಮಾರೆ ಎಂಕಲ ಬರ್ಪಂದು ಗೊತ್ತಾದ ಅಕಲ್ ದುಡ್ಡು ಕೊಡ್ತಾರೆ ಎಂಕಲೆ ಪೋಯರ ಬಂಗ ಅಪ್ಪನ ಬಣ್ಣ ಪತ್ತ ಅವು ಬಡ್ಚೆಂಕ್ ಒಂದು ಸೀರೆನೆ ಬುಡುಂದಿ ಏರೇರಿಗೆ ಕೊರಿಯರ ಆಯ ಸೀರೆ ಸುಮಾರು ಕೊಣತದೆ ಐಟೊಂಜಿ ಇಲ್ಲದೆ ಒಂದು ಎನ್ನ ಬುಡದಿಗೆ ಮಾತ್ರ ಅವು ಬಡ್ಚೆಂಕ್ ದಾಯಗೆ ದಂಗಾವರಿ ಮದಟೊಂಜಿ ದಾಯಗೆ ಮಾನವರಿ ಕಾಯಗು ಪುನ ಸೀರೆದ ಉಡುಗೊರೆ ರಾಯರಿ ಕೊರೊಟುಂದಿ ಮೂಗೆಡಿ ಕನದರ ದಾಯಗೆ ದಂಗಾವರಿ ಸ್ವಾಮಿ ಹಾರಗಿತ್ತ ಮದಿಮೆ ಆಗ್ತದೆ ಅದು ಗೊತ್ತು ಜನಕ್ಕೆ ನಾನು ಮುಟ್ಟೇಳು ಜಾಗ್ರತೆ ನಾನು ತಾಜಪ್ಪ ಎತ್ತೇನೆ ನಾನು ಓ ದೇವರ ಓಡೆ ಮುಟ್ಟದ ಅಹಂಕಾರ ತುಳಿ ಆ ಜನನು ಸುರುಕುಲೆ ತಂದು ಬೈದಿನಿ ಯಾನು ಮಾರೆ ಇಡೀಗಿ ಇತ್ತ ಈ ಎಂಕ ಬೇದಂಬತ್ತೇರ ಮಾರೆ ಇವರ ಮನೆ ಪದ ಗುಲ್ಲು ಪೊರ್ತು ಕಡೆಸಿನಿ ಯಾನಿ ಸ್ವಾಮಿ ಎಂಜಿನ ಸ್ವಾಮಿ ಸ್ವಾಮಿ ಮಾಟೊಟ್ಟು ಸ್ವಾಮಿ ಅಂಚತ್ತಿ ದೇವರ ತೋಜರ ಇದು ದಾಯಗ ಇನ್ನು ತೋಜರ ಬಲ್ಲಿಯಾ ಅಜ್ಜರ ಫಂಟರ್ ತೋಜ ಹೊಡ್ಚಿಂದು ಇದು ಯಾನು ವರ ತೂಪಿ ಈ ಎತ್ತು ನಿನ್ನ ಅಮ್ಮಿ ಎಲ್ಲ ತೋ ಇತ್ತೀರ ಬಲ್ಲಿ ಎನ್ನ ಅಮ್ಮ ಇಚ್ಚೇರು ಮುಳುವರ ಕರ್ಲೇ ಇರೆ ಯಾನೇ ತೂತು ಈ ಎಂಜಿನ ತೂಪುನು ಅಂಚ ಈತು ಈ ಜಿನ್ನ ಯಾಂತು ವರ ಬಲ್ಲಿ ಉಂಡ ಅವು ಬಿಡು ಯಾನಿ ಕಡೆ ಅಮ್ಮಿ ಫಂಡೆ ತಾಯಿ ಕೈ ಹೋಗ್ಕೊಂಡು ದೇವರ ಕೊರ್ಲಿ ದೇವರಾಜನ ಈ ಓಡಿ ಒಯ್ಪೇರ್ ಅಂಚತ್ತು ವರ ಕೊರ್ಲೆ ಜಾಂಜನಕಲ್ಲ ಮೇಯ್ ಮುಟ್ಟುದು ಕುಸಾಲ್ ಬಾತೇರೆ ಓ ಎಂಕ ನಾಚಿಕೆದ ಬಗ್ಗೆ ಬಾ ನೋಡ್ತಿ ನಾನು ನಾಚಿಕೆದ ಕೋಟೆದ ಉಲಾಯೇ ಪುನು ಅಂತಪ್ಪ ಪಿದೈ ಬರ್ಪುನೆ ಜನ ತುಣಗಣ ಗೊತ್ತಾಪುನು ಅಂತಪ್ಪ ವರ ಪಂತು ದ ವರ ಕೊರ್ಜಿಯ ಈ ವರ ಹರಟ್ಟ ಇಂದ ಮಾರಾಯಿದೆ ಓ ಐ ಬುಡ್ಪಾ ಹೊಡ್ಚಿ ಪತ್ತಡ ಮಾರಾಯಿದೆ ಅತ ಬುಡ್ಪಾವುಜಿ ಅಂತ ಇನ್ನಂಚೆ ನಕಲ ಪತ್ತು ಅಯ್ಯೋ ಬುಡ್ಪಾವುಜಿ ಯಾನು ತೂಪುನಾತೆ ಐತ ಮಡಿಕೇನು ಬುಡ್ಪಾ ಹೊಡ್ಚಿ ಅಯ್ಯೋ ಬುಡ್ಪಾವುಜಿ ಯಾನು ತೂಪುನಾತೆ ಇಂದ ಮರೆ ಸೀರೆ ಮತ ನಂಕ ಬುಡ್ಪಣ ಕಾಕಲ ಅಂಗಡಿ ದಕ್ಲೆಕ ಮಡಿತಾರೆಗೋ ಇಂದ ಅಂಗಡಿ ದಕ್ಲೆ ಕೊರ್ರನ ಒಂದು ದತುಲ ಎಡ್ಡೆ ಸೀರೆದ ಬಗ್ಗೆ ನೂಲ್ದ ಬಗ್ಗೆ ಅನುಭವ ಇತ್ತನೆ ಪಂಪುಣೆ ಸೀದಾ ಪಲ್ನಿ ಮಗದ ಹಿಂದಿ ಎಂತದಲ್ಲ ಬೇಜಾರು ಗೊತ್ತಾಗಜ ಹಿಂದಿ ಏತು ಶಿವ ಕುಂಡಿ ಅಯ್ಯೋ ಅಯ್ಯೋ
ಯಾನು ಸೂಳೆಗೆ ಅಯ್ಯೋ ಸೂಳೆ ಮಂಡ್ಯರ ಅಂಚ ಪನೋಲಿ ನಾನು ಸೂಳೆ ಮಂಡ್ಯರ ಮಂಡ್ಯರಂಚ ಇವು ಕಾಯ್ದು ಹೆಚ್ಚು ಹೆಂಚಿನವರಿಗೆ ಕುಲ್ಲುವರ ಈ ಮನ್ಪಲ್ಲ ಅಂದಯ್ಯ ಯಾನು ತುಂಡ ದಾನೆ ಅಂಡಿ ಆರ್ಲೆ ಕತ್ತನ ಮಲ್ಲ ಜನ ಬುಡೆದ್ದಿಗೆ ಬಯಕೆ ಕೊಣಪುನ ಸೀರೆ ಅಂತ ಉಪ್ಪುನಂಚಿನ ಒಂಜಿ ಅರ್ಬ ಮರೆದೇನಿಕ್ ಇದು ನಸೆಕೊರ್ನು ನಾನು ನಾಯಿ ನೆಸಲ ನಕ್ಕಂಡು ಒಂಜಿ ಗಾದೆದ ಪಾತೆರಂಡು ಓಲು ಓವು ಅಲ್ಪ ಪಾಡು ಅಲ್ಪಳೆ ಪಾಡು ಇತ್ತ ಗೊತ್ತಾಪಡು ಒಂಜಿ ಮರ್ಯಾದಿದಾಯ ಒಂಜಿ ಸೀರೆ ಬುಡೆದಿಗೆ ಬಯಕೆ ಕೊಣನಗ ಐನ ದೆತ್ತು ಅಡ್ಚಿದ ಮಂಡಲ ದೆತ್ತದ ಐನ ಬುಡಪ ಅದು ಮೆಯ್ತ ಮಾಡು ಹೊಟ್ಟೆ ಅಂಡಾಯ್ತು ಹೆಂಜಿನ ಹೊಟ್ಟೆ ಹೊಟ್ಟೆ ನತ್ತಿ ಅವು ಮೈಲಿಗೆ ಅಂಡವು ಈರ್ನ ಬುಡಿದಿ ಮಾತ್ರ ಸೀರೆ ತುತ್ತು ನಾನು ಎಂಕಲ್ದಾಲ ಉರ್ಪುಲಿ ಬೋಪುನಕಲ ಸೀರೆ ಸೀರೆನೆ ಆಂಡ ವಾ ಸೀರೆ ಏರೆಗಂದುಂಡಿಯಾ ದಾದಡಿ ಯಾನು ತೂಯಿನಪ್ಪ ಹೆಂಚಿನ ತುಪ್ಪನ ಮಾರಿಲೆ ನಿಕ್ಕ ಅಲ್ಪ ಅಂಗಡಿ ಬದ್ದು ತೀರ ಸಂಕಾರ ನಿಕ್ಕೆ ಯಾನ್ಲ ಒಂಜಿ ನಿಕ್ಕೆ ಏರ್ಯಾರು ಬುಡೆದ್ದಿ ಕೊಣಪುನ ಸೀರೆ ಅಂತ ತುಪ್ಪನ ವಾ ಮಾರ್ಲಿ ನಿಕ್ಕೆ ನಿಕ್ಕದಾನೆ ನೋಡ ಕುದಿತೈ ಬೊಕ ದಾ ಈ ಚಪಾತಿ ರೋಡ್ ನಾನು ಹೆಚ್ಚಾತೇರಂದೆ ಎಂಕದಾಲ ನಿನ್ನರು ನಾ ಜಾಜನ ಕಾಣಲಪ್ಪು ಎಂಕದಾಲ ಹಚ್ಚಿದಾನೆ ಬೊಕ ಯಾನು ತೂಯಿನಿಟ್ಟು ದಾದಡಿ ಆತು ಬಲ್ಲ ತೂಯಿನ ಮಾತ್ರತ್ತು ದಾನೆ ನಾನ ಎಲ್ಲ ಮಿನಿ ಹೆಚ್ಚು ಕಡಿಮೆ ಮಿನಿ ಆವಡು ಹೆಚ್ಚು ಲಾಪಜೆ ಕಡಿಮೆ ಲಾಪಜೆ ಐತೆ ಗೊತ್ತಾಡುತ್ತಾ ಪಾತಿರ್ನು ತುಲಗೆ ಯಾರು ಮಲ್ಲ ಒಂದೇ ಸಮದ ಅಂತ ಲೆಕ್ಕ ಹೋಯ್ ಬಾಬಿಜಿನ ಮೂಡು ಉಂಟದ ದಾಲೆ ಬಿಸಿರು ಮಲ್ಪೊಡ್ಚಿ ಬಿಸಿರತ್ತಿ ಬಿಸಿರು ಒಂಜಿ ಪಂಡ ಭಾಷೆ ಅರ್ಥ ಆದ ನಾವು ಪತ್ತೊರ್ಜಿ ನಿಕ್ಕ ಮಾಡಿದಾಳೆ ಎಲ್ಲ ಹೊಸತ್ತು ಕೊಳತು ಕೊಡ್ತಾ ಇದೆ ಐದೈತೆ ಸೇರೆ ಯಾಂದೆ ತೊನ್ವೆ ನಿನ್ನ ಅಮ್ಮೆ ರಾಜ್ಯರು ಫಂತೇರು ಪತ್ತೊರ್ಚಿಂದ ಇನ್ನು ಎಲ್ಲ ಅಮ್ಮೆ ರೋಲ್ ಪಡ್ತ ಫನ್ಪಿನಿ ಬಿರ್ಮು ಮಾಡುವರು ಫಂತೇರು ಅಜ್ಜೇರ್ ಬಂತೇರ್ ಬನ್ನಿ ಅಜ್ಜೇರ ನಿನ್ನ ಅಮ್ಮೇರಿಂದ ಅಜ್ಜೇರ್ ನಿನ್ನಡ ಸೀರೆ ಉಂಟಾ ತೂಕವರ ಅಯ್ಯೋ ಪೋಜರಿ ಇಡ್ಡೆ ಬಲ್ಲಿ ಚೂರು ಇದೆ ಆದಾನೆ ಆತು ಬೆಚ್ಚ ಬೆಚ್ಚ ಒಂದೇ ಕಾಜನ ನರಮಣಿ ಅಜನ ಉಪ್ಪು ಪುಣ್ಣ ನರಮಣಿ ಗೊತ್ತುಂಡ ನೀಕೆ ಬೆಚ್ಚ ಎಂಕ್ಲು ಬೂರ ಮಣ್ಣು ದಿನ ಬನಕಲ ಅಲ್ಪ ಎಂಚಿನ ಆತನ ಗೊತ್ತುಂಡ ಎಂಚಿನ ಆತನಿ ಅವು ಬುಡೆದ್ದಿಗೆ ಬಯಕೆಗೆ ಕೊಣಪುನ ಸೀರೆ ಮಾರೇಜಿ ಅವೇ ತಯ್ಯನು ಆಸೆಡು ತೂವೊಡೊಂದು ಪನ್ನಿ ಆಸೆಡ್ ಅಂಚ ಮಾತ ಅವಳ ಈ ಮಾತ ತುಯ್ಯರ ಉಂಡ ಆಯ್ತಾ ಕತೆ ಗೊತ್ತು ನನಗೆ ಇಂಚು ಇಂಚು ಪುಂಜೋವು ಭಾರಿ ಮಲ್ಲ ಸಂಗತ್ಯತ ಸಂಗತಿ ಬಂಡು ಮಲ್ಲ ಹೂ ಸಂಗತಿ ಅಂಚತ್ತಿ ಸತ್ಯದ ಪುಂಜೋಗೆ ಅವು ಬೊಕ ಎಂಕ್ಲು ಬೂರ ಸುಳ್ಳು ತಕಲ ಸುಳ್ಳು ಸತ್ಯ ಅಂಚತ್ಯ ಸತ್ಯ ಹೊಡ್ಬಿಟ್ಟ ಪಿಂಗಾರದ ಬಾಲೆ ಬಿಟ್ಟನೆಗೆತ್ತ ಪುಂಜೋವು ಪಿಂಗಾರದ ಬಾಲೆನ ಪಿಂಗಾರದ ಬಾಲೆನಂದ್ರೆ ಅತ್ತ ಪಿಂಗಾರಡಂಜಿ ಬಾಲೆ ಅಪ್ಪನ ಉಂಡಿ ಏ ಪಾಂಡಲ ಅವೇ ಅಂಚಾದ ಅವು ಎಂಚಾಂಡ್ ಅವು ಸತ್ಯದ ಪಂಜೋವು ಕಾರ್ಮಿಕದ ಪಂಜೋವು ಇಂತ ಈತ್ತು ಕೊಣತಿಂದು ಒಂಜಿ ಗೋಣಿಡು 19 ದುಡ್ಡು ಗೋಣಿಡ ಬೊಕ ಸೀರೆ ಪುಂದಾಯ್ತ ಹತ್ತು ಗೋಣಿಡು ದುಡ್ಡು ಕೊಣತ್ತದು ಬಾವೋಲಿ ಕೊಣತ್ತದು ಅಲ್ಪ ದೀನಿ ಸೀರೆ ತೂಕನಾಗ ಮೊರನಿ ಬನ್ನಾಗ ಒಂಜಿ ಪಂತೋಲಿತ್ತನ ಬಣ್ಣಗ ಸೀರೆದ ವಿಷಯ ಸೀರೆ ಕಂಡ್ರ ಬೋನಾಗ ಮನೆಯರ ಪೋಯನ ಹೋದಾನಾಗ ಅಲ್ಪ ಸೀರೆ ಒಂಜೆಟ್ಟು ದುಡ್ಡು ಉಂದಿಲ್ಲ ಪಣವನು ಸೀರೆ ನಿಂತಾಕಿಜಾತ ಅಂದ ಮಹಾ ಬುಕ್ಕದ ಅದೇಕ ಪೊಂಜೋ ಬಣ್ಣ ಒಂಜಿ ಪಾವಳಿ ಕೊರ್ದುತ್ತಿ ಐನೈಟ್ ದಿ ಬೆಟ್ಟಿಗೆ ಸೀರೆ ಮಿತ್ವಾತನಿ ಒಂಜಿ ಪಾವಳಿಗೆ ಸತ್ಯ ಪಂಡ ಕಾರ್ಮಿಕ ಬುಕ್ ಈತ ಇನ್ನು ಮಾತ ಮೇಲ್ಗು ಬಾರ್ದ ಆ ಪುಂಜೋಗು ಗೊತ್ತಾಂಡ ಅಲ್ಪ ಮಾರ ಅಯ್ಯೋ ಬಯಕೆ ದಾನಿಯೇ ಗಲಾಟೆ ಆಗ ಗೊತ್ತುಂಡ ಅತಿ ಬಯಕೆ ದಾನಿ ಪೆದ್ದುಳ ಸಿಚ್ಚಿವಾರು ಅಂಚತ್ತಿ ಇತ್ತೆ ಅಪ್ಪನ ಆ ಪುಂಜೋಗ ಗೊತ್ತವರ ಬಲ್ಲಿ ದಾನೆ ಅರ್ಪನೆ ದಿ ಈರೈ ನಂಚನೆ ಮಡಿಕೆ ಮಲ್ತದು ಮಡಿಕೆ ಅಂತ ಗೊತ್ತಾಗ ಮಡಿಕೆ ಬೋತು ಜಾತೆ ಇಜ್ಜಪ್ಪ ಈರಿ ಏಪಲ ಕುಂಟು ಕಂಚ ಮಲ್ತೊಂದು ಇಪ್ಪರ ಮಡಿಕೆ ಮಲ್ತ ಐತೆ ಮಿತ್ತು ಕುಲ್ಲುದು ಇಂಚ ಬರ ಮಲ್ಪ ಅಂಚ ಮಲ್ತದವರ ಕೊರ್ಲಿ ಅಂದಿ ಅವರವರ ಇದು ದಾನಿ ಬೇಗಾರ್ದನ ದಾನಿ ಬೇಗಾರ್ ನೆಂಚನೆ ಮರಿಂದಿ ಹೊರರ ಬೇಗಾರ್ದ ತಗೊಂಡ ಬಟ್ಟೆ ಅಂಡಲ ಪೊರ್ಲಾತ ಅಂದೆ ಯಾರ ಕುಲ್ಲು ಇರುವರ ಏನು ನಂಗೆ ಲೆಪ್ಪುನೆ ದಾನೆ ಯಾನು ಕುಲ್ಲುನೆ ದಾನೆ ಅಯ್ಯೋ ಕಂಡ ಮಾಕಿತ್ತು ಕುಲ್ಲುಲೆ ಅಂತ ಕುಲ್ಲುಲೆ ಅಂಡ ಐಕೆ ಕುಲ್ಲಾಯ್ನೆ ಅಂತ ಹೊರ ಕುಲ್ಲು ಇಂಬಲ ಇಲ್ಲ ಕುಲ್ಲುಲ ಇರು ಒಂತೆ ಕಪ್ಪ ಇರದ ಒಂದು ತೆತ್ತು ಒಂದು ಇತ್ತೆ ಬಲ್ದಾಯ್ ನಂತೆ ಕಂಡೋರು ಸುನಾ ಇಂದಿ ಈ ಚೀರ ಹೊಡೆದ ಚೀರಾಡು ಸೀರೆ ಐನು ಮಾತ ಮುಟ್ಟೋರು ಚೀ ನನ್ನ ಪಕ್ಕಡೆಲ್ಲ ಅತ್ತು ಹೊರತು ಬಚ್ಚಪ್ಪ ಅಂಚ ಮಾತ ಆರೊಂಜಿ ಆತ ಸೀರೆ ಗೊಂಜಿ ಗಲಾಟೆ ಮಲ್ತು ಪೋಯಿ ಈರೆ ಕಡಬಂಡರಿ ಯಾಂತೋ ಜೋಡ ಬೋಡ ಆ ಉಪ್ಪಡೆ ಇಂದೆ ಯಾ ನಾನು ಹಿಡ್ದು ಬುಕ್ಕಲ್ಲ ಇಡೆ ಬಣ್ಣಗ ಎಂಕ ನೀನಂತೂ ನಗ ಹೊರ ನಿನ್ನ ಒಟ್ಟು ಕುಲ್ಲೋಡು ಪಾತೆರಡು ಕುಲ್ಲು ದಾಂಡತ ಹೊರಂಜಿ ರಡ್ಡು ನಾಷ್ಟ ಮಲ್ಪು ಶೀ ಜಪ್ಪ ಎಂಚಿನ ಸಿದ್ದಪ್ಪ ಈ ಅಜಂತೆ ಸಿದ್ದಪ್ಪ ನೇಲ್ಯಪ್ಪ ಅಜಂತೆ ಎದುರು ನಲ್ತೊಂದಿತ್ತ ಅಂಚತ್ತಿ ಹೌದಾ ಗೊತ್ತುಂಡ ಆರು ನಲಿಪನ ಬಂದು ಖುಷಿಯ ಪುಡ ಅಂಚೆ ನಲ್ತನ ಬೊಕ ಆರಂಜಿ ದುಂಬು ಪಂಡೇರತ ನಿನ್ನ ಜೀವಡ್ದು ಮಿತ್ತು ದುಣ್ಣ ಆತುಂಡು ಗೋರ ತಾಯಿ ಕಾರಡ್ದು ಮಿತ್ತು ದುಣ್ಣಂಡ ಕಾರ್ ತಾಂಗೊಂಜ ಅಂದಿಗೆ ಎಂಚೆಂಚಿನ ದುಣ್ಣೋನು ತಾಂಗೊಂದು ದಾಣ್ಣ ಮಾರಜೆ ನಿನ್ನೊಂಜಿ ಕಾರ್ ಈತ್ ಮಲ್ಲ ಜೂವನೊಂಜಿ ತಾಂಗೊಂಡ್ರೆ
ಐನ್ ಅತ್ತೆಯನ ಬನ್ನಿ ನಲಿಪರ ಅಬ್ಜಿ ಕಾರ್ ಬೇನೆ ಮನ್ನ ಕಾರ್ ಅಂಚ ಬಂಡಿ ಅಂದ ಕಾಜಿಪುರ ಒಲ್ಪದ ಕಾಜಿ ಮಾತ ನನ್ನ ಯಾ ಬಂಗಾರ ತೆನ್ನ ಮಾತ ಹೋಯ್ತದ ನನ್ನ ತೆನ್ನ ಪಿತ್ತಲೆ ಕನ್ವಾಡಿ ಅತ್ತೆ ತೂಲೆ ದಾದಿ ಇಂತು ದಾದ ವಿಷಯ ಇಂದಿನ ಅವಾರ್ನ ನಮ್ಮ ಪೂಂಜರ್ನ ಅಪ್ಪೆನ ತಂದು ಕೆಕ್ಕಲ್ದ ಇಜ್ಜಪ್ಪ ಪೂಂಜದಲ್ಲತ್ತು ಪೆರಡದಲ್ಲ ಎಂಚಿನ ನಿಂತು ತೂಲ ಅಕ್ಕೆಡ ತೂತೇನೆ ಅಂದ ಇಂದು ಉಂಕಿಲ್ಲ ಓ ದೇವರೇ ಹಾರ್ನ ಕೈತಾವು ರಾಜ ಮುದ್ರೆ ಎತ್ತಿನ ರಾಜ ಮೌಲ್ಯ ಎತ್ತಿಯ ರಾಜ ಮುದ್ರೆ ಎತ್ತಿ ನಾವು ಒಂದು ಆರಿ ಕೊಡ್ತೀನಿ ಅಂತ ಆರ್ನೇ ಪೂರ ಆಂಡ ದಾದಲ್ ಪುಂಜಿ ಕೈ ಕೊಂಜಿ ಕಾಜಿ ಉಂಜಿ ಕೊರ್ಜಿ ಮದಿಮೆ ಏನಿಟ್ಟು ಬದುಕು ನಾಜನ ಇದ್ದಿನ ನಾಜನ ತಾಸ್ತಿಲ್ಲ ನಿನ್ನ ಬುದಾರ್ದು ಬರಿ ಪೂರ ಮುಕ್ಕು ತಿನ್ಪೆಂದ ಅಂಚತ್ತಿ ಇರ್ನ ಕಾಜಿ ಶೋಕು ಅಂಚ ಅಣಕೆ ಸೈಯಡ್ ವರ ಸೀರೆ ತೋಜಾಲೆ ಸೀರೆ ತೋಜಾಲೆ ಅಪ್ಪಜಿ ನಿಕ್ಕ ಮಾತಾ ಸೀರೆ ತೋಜಾವ ನೆಂಚಿನಿ ಹೊಲ ಫುಲ್ಲು ಇವರ ಹೋಯ್ತಾನೆ ಎನಗುರ್ ತೂಜಿ ಏತು ಕುಸಿಟ್ ಬಾತೆ ಕುಸಿಟ್ ಬಾತೆ ನಂದ ಈ ಬೊಂಬರ್ಚಪ್ಪ ನಿಕ್ಕಲು ಅಕ್ಕಲೇನೆ ಲಾಗಾಡಿ ಮಲ್ತನ ಯಾವ ಎಣ್ಣೆಲ ಕತ್ತನ ಪಾಪದೆ ಅಯ್ಯೋ ಇತ್ತಂಜಿ ಸುಬಾಗೆ ಅಪ್ಪನ ಸುಬಾಗೆ ದುಂಬುದೇನೆ ನಿನ್ನ ಅಲ್ಪ ಪಾಲೆ ಹತ್ತೋದಿತ್ತೇನ ಸುರುಕರಿಲ್ಲ ತುನ್ಬತ್ತೀನಿ ಬೇರೇನು ಸುರುಕುಲೆ ತಂಬತ್ತೀನಿ ನಿಕ್ಕಲದಲ್ಲ ಅಪ್ಪಗ ನಿನ್ನ ಇಲ್ಲಿ ತೋರೊಂದಿತ್ತೀನಿ ಒಂತೆ ಅಂಜಿ ಪೊರ್ಲ ಆವಡಿಂದಲೇ ತಂಬತ್ತೀನಿ ಸಾಧಾರಣ ಇತ್ತ ಮಾಳಿಗೆ ರಡ್ಡ ಆತೀನಿ ಮಾಳಿಗೆ ಮಲ್ಪೆ ಇಡ ಬೆಲೆ ಕುಲ್ಲಿ ಇದಪ್ಪ ನಿನ್ನ ಮೂಜಿ ಮಾಳಿಗೆ ರೋಡ್ದಂಡ ಏತು ಜನತ ಇಲ್ಲಿ ಲಾಗಾಡಿ ಗೊತ್ತಂಡ ಏರೇ ಗೊತ್ತು ಕುಳ್ಳಿ ದೇವರ ಒಂಜಿ ಸೀರೆ ಒಂಜಿ ತುಂಡು ಪಾಯರ ತುಂಡು ಏನಿನ ತುಂಡು ತೋಜಲೆ ಇಲ್ಲಿ ನಾನಂದ ನಿಕ್ಕೆಡ್ಡೆ ಸೀರೆ ರವಕೆ ಮಾತ ತಿಕ್ಕುಣಂಚು ಒಂಜಿ ಜಾಗ ತೋಜ ಒಂಜಿ ಜನ ಉಂಡು ಪೋಪನಿ ಊಲಿಯವು ಸೀದಾ ಬೋಂದೇಲಿಗೆ ಪೋಲ ಬೋಂದೇಲಿಗೆ ಬೋದು ಅಲ್ಪ ಒಂಜಿ ತೋರದಾರೆ ಸತಿ ಸೆಟ್ ಒಂಜಿ ಭಾಗ ತೆರುಳ್ಳೇರು ಆರ್ನಾಗೈತಡೆ ಪೋಲ ಏನಿಡೆ ಸುರು ಬಣ್ಣಗ ಸಪೂರ ಮಣಂಗದಂಚತ್ತಲ್ಲ ಇತ್ತೆ ಉಬ್ಬಳಿತ ಎರ್ಮೆದಂಚಾತ ಕುಡಗಿ ಹೋಯಾರ ಏನ್ ಚೈತ ಬಣ್ಣಗ ಯಾನೆ ಕಳಪೆ ಹೊರ ಕೊರಿ ಬ್ರಹ್ಮಲೆಕ ತೋಜ ನಿಕ್ಕು ಹೊರ ಕೊರು ಬ್ರಹ್ಮೆಲೆಕಲ್ಲ ಒಂಜಿ ಸೀರೆ ಕೊರು ಮಾರೆ ಓಲ ಮಾರೈತೆ ನಿಕ್ಕು ನನ್ನ ಗತಿ ಲೆಕ್ಕ ಅವಡು ಮುಲ್ಪೊಂಜಿ ನರಮ್ಮನಿ ಬರಿಯರ ಬಳ್ಳಿ ಕಾಂತು ಪುಂಜರೊಟ್ಟಿಗೆ ಸೇರಿದ ನಾಯ್ದು ಕಡೆ ಮಲ್ತೊಂದಿತ್ತಲ್ಲ ಬೊಕ್ಕ ಯಾನೆಂಜಿನ ಕರಂಬು ತಿನ್ನಕ ಕಜಾವತ ನಿಕ್ಲಿಗೆ ಹೊರ ಬೋಡ ಗೊತ್ತಾನೆ ಅಂಕಿ ಏನೇನು ಕೈತಾಡೆಲ್ಲ ಪುನಗನಿ ನಿಕ್ಕು ಗತಿ ಲೆಕ್ಕ ಅವಡು ಈ ಕೊರ್ಪು ಜನ ಸೀರೆ ಕೊರ್ಪು ಜನ ಈ ಪೋಯ ಯಾನ್ ಸೀರೆ ಮಾರ್ನ ಇಲ್ಲ ಪಂಡ ಪೋ ಈ ಸೀರೆ ಮಣ್ಣು ಈ ಕಂತಗೆ ಸೀರೆ ಕೊರ್ಪು ನಾಕು ಪೋ ನಿಕ್ಕು ಸೀರೆ ಮೆಂಜಿ ಮಲ್ಲ ಸಂಗತಿ ಅಪ್ಪನ ಮಕ್ಕಳಿಗೆ ತುಲಿ ಈ ಮದುವೆ ಆದ ಜವನರಿಗೆ ಬೊಕ್ಕ ಈ ಮದುವೆ ಆದ ಬುಡೇದಿನ ಬಯಕೆ ಆದ ಕಡಪುಂಡು ಇಲ್ಲಗ ಕಡಪುಡ್ಜೇರ ಆ ಪೊರ್ತುಗ ಮಾತ್ರ ಎಂಕಲ ನಿನ್ನ ಪಾಪಿನಿ ಇತ್ತ ಮಲ್ಲ ಮಲ್ಲ ಸಂಗತಿ ಹೋಯ್ತು ಒಂಜಿ ಸೀರೆ ಮುಟ್ಟನೆ ಕಾರ ಆತು ಮಲ್ಲ ರಾತ್ರಿ ಒಬ್ಬ ಮೊಕ್ಲಿಗ ಅಂದೇ ಒಂಜಿ ಪಾತ್ರೆ ಬನ್ನಡ ಇತ್ತೆ ಸೀರೆನ ಪಾತೊಂದು ಪೋಯಿರತ್ತಾರೆ ಅವೇ ವಿಷಯ ಒಂಜಿ ವೇಳೆ ಅಲ್ನ ಬಾರ್ನ ಬುಡಿದಿ ಗೊತ್ತಾಂಡಂದಾಂಡ ಅಲ್ಪಾಡ್ದಲ್ಲಾಡ ಇಸುರಾಪು ಆ ಪೊರ್ತು ಗೋಡೆಗೆ ಬರೋಡು ಇಡೆಗೆ ಬರೋಡು ಅದಾಗ ಬರ್ಪೆರತ್ತ ತೂಕವರೆಗೂ ಬಾಕಿಲ್ ಬಾರ್ದು ಕದಿರೆ ಮಂಜುನಾಥಗೆ ಮಂಗಳ ಕಟಿಲಪೆ ಉಳ್ಳಾತಿಗೆ ಧರ್ಮನು ಕಾಪುನ ತುಳುನಾಡ ಸತ್ಯನು ಮೆರೆಪಿನ ಧರ್ಮ ದೈವೊಲೆಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಮಂಗಳಂ ಯಕ್ಷತೆಲಿಕೆ